ಮುದದಿಂದ ನಿನ್ನ ಕೊಂಡಾಡುವೆನು. ಆ ಮುದದಿಂದ ನಿನ್ನ ಕೊಂಡಾಡುವೆನು ಅನವರತ. ಮದವೂರ ವಿಘ್ನೇಶ ದೇವ ಜಗದೀಶ, ಮುದದಿಂದ ನಿನ್ನ. ಅರರೆ ನಿನ್ನಯ ಮಹಿಮೆಯನು ಪೊಗಳಲಳವಲ್ಲ. ಆ, ಆ, ಅರರೆ ನಿನ್ನಯ ಮಹಿಮೆಯನು ಪೊಗಳಲಳವಲ್ಲ. ಧರಣಿಯನು ಪೊತ್ತೀರ್ಥ ಮಾಯ ಜಗರಿವು. ಹರನ ಸುಕುಮಾರ ಸಕಲಾಗ ಮಗದಾಕಾರ, ಧರೆಯುಳು ವಿಶೇಷ ಮದವೂರ ವಿಘ್ನೇಶ, ಮುದದಿಂದ ನಿನ್ನ. ಧರಣಿಯ ಮರ ಕುಚೇಲ ತಾನೇ, ಧರಣಿಯ ಮರ ಕುಚೇಲ ತಾನೇ ದೊರಕಿದುದನೇ ಕೊಂಡು ಪರಮೇಶ್ವರನ ಮೇಲೆ ಸಮಸ್ತ ಭಾರವ ಇರಿಸಿ ನಿಜ ದೃಢದಿ ಇರುವ ದೊಡ್ಡ ಕುಟುಂಬದವ ಗಡಯ ಬೆರಸಿ ಚಿರಂದಿರ್ದನು. ಗೃಹಸ್ಥಾಶ್ರಮದಿ ಪತ್ನಿ ಸುಶೀಲ ಸಹಿತಾಗಿ ಧರಣಿಯ ಮರ ಕುಚಲ. ಸುಶೀಲೆ, ಓ. ತುದೆಟ್ಟು ಪರಿತದ ಬೋಪನ ನೀರುಗಲ ನರಮನೆನ ಬದುಕುಗಲ ರಡ್ಡೆಕ್ಕಲ ಒಂಜೆ ಅರ್ಥನು ಕೊರ್ಪನ ಒಂಜಿ ಶಬ್ದನು ಎಡ್ಡೆ ತೆರಿನಕುಲು ಪಂಡಿರಲ್ಲ, ಜೀವನ ಅಂದ್. ಅಂದ್. ಜೀವನ ಅಂದ್ ಬನ್ನಂಡ ಈ ತುದೆತ್ತ ನೀರು ಪೋನಗ ಏತೋ ಕೋಡಿಡು ಏರು ತಗ್ಗಲಡೆ ಜತ್ತದು ಬಡ್ತದು ಸುತ್ತು ಬತ್ತದು ತಿರ್ಗದು ಎಂಚನಾಮ ತಪೋಡ ಆಪುಂಡು. ಅಂದ್. ಜೀವನಲ ಅಂಚನೆ ಏತೋ ಕಷ್ಟ ಸುಖಕ್ಕಲೇನು ನರಮಾನೆ ಆಯನ ಅನುಭವಿಸವಡ ಆಪುಂಡು. ಆಯನ ಬದುಕಡು ಆತ್ ಕಷ್ಟ ಸುಖನು ಅನುಭವಿಸಾಣಂದ ಮಾತ್ರ ಆಯನ ಜೀವನ ಆಯ ಆಯ ಬದುಕನು ಬದುಕದೆ ಎಂದ ಐತ ಅರ್ಥ. ಅನ್ನ. ಬದುಕು ಪನ್ಪುನ ಶಬ್ದಗೂ ಮಲ್ಲ ಅರ್ಥನು ಕೊರ್ನಿ ಜ್ಞಾನಿಲು ಅಂಚ. ಯಾನ್ ಬದುಕೋಡು ಒಂದು ಇಂಚ ಏರ್ಲ ಪನರೆಗು ಬಲ್ಲಿಗೆ ಎಂಕ್ ಬದುಕು ಬೋಡು ಒಂದು ಪನೋಡು ಪನ್ಪುನಲ್ಪ. ಬದುಕು ಪನ್ಪುನ ಶಬ್ದಗ ಅರ್ಥ ಏತಮಲ್ಲ ಅಂದು ನಮ್ಮ ತೆರಿಯೋನೋಡು. ಯಾನ್ ಬದುಕೋಡು ಒಂದು ಪ್ರಪಂಚೋಡು ನಾಯಿಗಲ ಉಂಡು, ಒಂಜಿ ಪೆತ್ತಾಗಲ ಉಂಡು. ಅಪಗ ನರಮಾನಿ ಅಂಚನ ಅಂದ ಆಲೋಚನೆ ಮಲ್ಪೊಡು. ನಮ್ಮ ಜೀವನಡು ನಮ್ಮ ದಾನೆ ಅಂಡಲ 10 ಜನಕ್ಕೂ ಉಪಕಾರ ಆಪನಂಚಿನ ಬೇಲೆಲೇನು ಮಲ್ಪೊಡು. ಅನ್ಯಾಯದ ಕೆಲಸನ ಮಾಡ್ದ ಆವರೆ ಬಲ್ಲಿ. ದೇವರಿಗೆ ಸರಿಯಾದ, ಸತ್ಯ ಧರ್ಮಗೂ ಸರಿಯಾದ ನಮ್ಮ ಬದುಕನ್ನು ನಂಡ ಅಂಚಿನ ನಮ್ಮ ಬದುಕಿಗೆ ಬದುಕು ಎಂದು ಪುದಾರೆ. ಬೊಕ್ಕಲು ಒಕ್ಕಡೊಂಜಿ ಪಾತೆರಂಡು ತುಲ, ದಿನ ಕಳೆಪ್ಪುನೊಂದು ಒಂಜಿ, ದಿನ ನೂಕುನು ಒಂದು ಒಂಜಿ. ಅನ್ನ. ನಮ್ಮ ದಿನ ಕಳೆಪ್ಪುನತ್ತು ದಿನ ನೂಕುನು. ಬಂಗೋಡು. ದಿನ ಕಳೆಪ್ಪುನು ಏರು ಬೋಡಾಯಿನಾತ ಅಷ್ಟೈಶ್ವರ್ಯ ಸಿರಿವಂತಿಕೆ ಇತ್ತನಕಲು ಬಾರಿ ಸುಖ ಸೌಭಾಗ್ಯಡು ದಿನ ಕಳೆ ಒಂದುಲ್ಲೇರು. ಕುಚೇಲೆ ಆಯ ದಿನ ನೂಕುನು ಅವು ಎಂಚ ಒಟ್ಟಾರೆ ಬಾರಿ ತಾಪತ್ರಯಡು ನಮ್ಮ ಬದುಕೊಂದು. ದಾನೆ ಮಲ್ಪುನ ಪಲ್ಲೆ. ಪ್ರಾಣಿರೆಗ್ ಬಡತನ ಭೂಷಣ ಅಂದ್ ಬಂಡೇರು. ಅವು ಪಂಡಿನ್ಲ ಒಂತೆ ಮಸ್ಸಾರೊಡೆ ಆದಿಪ್ಪೊಡು. ದಾಯೆಂದಂಡ ಪ್ರಾಣಿ ಬಡವೇದೇ ಉಪ್ಪೊಡು ಒಂದು ಬಾಕಿ ದಕ್ಕಲ್ನ ಉದ್ದೇಶ ಇತ್ತು ನಂದ ದಾನೆ ಮಲ್ಪರೆ ಆಪುಂಡು. ಅವು ಆತು. ಪ್ರಾಣಿ ಬಡವೇನೇ ಆದಿಪ್ಪುನಗ ಬಡವೆ ಆದಿತ್ತನ ಪ್ರಾಣಗ ಅಯ್ಯೋ ದೇವರೇ ಯಾನೂರಿ ಬಡವೆ ಅದು ಪೋಯನೆ ಎಂದು ದುಃಖ ಒಂದಿಲೆಕ ಎಡ್ಡ ತೆರಿನ ಕುಲುಮತ ಬಂಡಿನಿ ಪ್ರಾಣಿಯರಿಗೆ ಬಡತನ ಭೂಷಣ ಅಂದ್. ನಂದ ನಾಲಿನ ನಟ್ಟದೇ ಪ್ರಾಣಿ ತಾಯಿಯೋಡು ಅಂದೆತ್ತ ಅರ್ಥ. ಅಂದ ಅಂದ. ಇಂದೆರ್ದೆಚ್ಚಿಗೆ ನಂಕ ತಿಕ್ಕಂಡ. ಇಜ್ಜಿ. ನಮ್ಮಲ ನಮ್ಮ ಜೀವನೋಡು ಅನುಭವಿಸಾಯನಿ ಈತನಿ. ತಾಪತ್ರಯಲು ಒಂಜೊಂಜಿ ದೇಬೇರು ಕೊರ್ನೆಗೆ ಕಷ್ಟನು ಕೊರ್ಪುನು ಒಂದು ಪನ್ಪುನೆಕ್ ಅಂದಿ. ನಂಗೆ ಜೋಕುಲಿ ಏತುಲ್ಲ ಸುಮಾರುಲ್ಲ. ದೇವರೇ ಒಂಜಿ ಸಂತಾನ ಕೊರ್ಲೆ, ಎಂಕಲ್ನ ವಂಶದ ತೆಗುಲೇನು ಒಂಜಿ ಅವು ತೆಗುಲಾಡು ನಟ್ಟೊಣ್ಣಾಗ ಜೋಕುಲುಂಡ ಕೊರ್ಪುಜೆರ್. ನಂಗೆ ಬೊಡ್ಚಿ ಬೊಡ್ಚಿಂದು ಉಂಡಲ್ಲ ಜೋಕುಲು ಪುಟ್ಟುವ. ತಾನೇ ಮಲ್ಪುನಿ ದೇವರು ಕೊರ್ನೆ ಜೋಕುಲು ಪುಟ್ಟುಂಡಾಂಡ ಆ ಪುಟ್ಟಿನ ಜೋಕುಲೆಗ್ ಸರಿಯಾಯಿನ ಆಹಾರ ಅಂಚನೆ ವಿದ್ಯೆ ಇಂದೇನು ಮಾತ ಕೊರ್ರೆ ಸಾಧ್ಯ ಇತ್ತು ಅಂಡ ಮಾತ್ರ ಅಂಚಿನಾಗ ಅಮ್ಮೆ ಎಂದು ಬುದಾರ್. ಅವು ಅಂಡ ಒಟ್ಟಾರೆ ಒಂಜಿ ನರಮಾಣಿ ಆತಿ ಮಾತೆರ್ಲ ಮಾತೆರೆಗ್ಲ ಜೋಕುಲ ಆಪುಂಡ ಅಂದ ಆಗಲ ಆತನ ಅನ್ಪೇರು. ಇತಯ್ಯನ ಎದುರು ಪನ್ಪುಜೇರು ದಾಕ್ಷಿಣ್ಯ ಆದಿಪ್ಪು ಬೊಕ ಅದಲ ಪೋಡ್ತಿರ್ತತ್ತೆ ದಾಕ್ಷಿಣ್ಯ. ಕೆಲವು ಜನ ಎದುರುಡ್ದು ಪನ್ಪುಜೇರು ಅಂಡ ಪಿರೌಡ್ದು ಪಣ ಏರ ನಂಕಲ ಪನ್ವೇರು. ಕುಚೇಲ ದಾಲಚಿಡ್ಲ ಜೋಕುಲೊಂಜಿ ಬೋಡಿತ್ತು ನಾ ತುಂಡು ನಿಂಜ ಪಣುವೇರು. ಅವೇ. ನಮ್ಮಡ ಉಪ್ಪುನ್ಲಾತೆ ಸಂಪತ್. ಅಂದ. ಈ ಬಡತನ ಏತ್ ಬಂಗಣಂಕ ಕೊರ್ನಲ ಯಾನ್ ಇನಿಮುಟ್ಟಲ ಒಂಜಿ ಸತ್ಯನು ಧರ್ಮನು ಎದುರುದಿ ಒಂದೆ. ಅವು ಎಂಚ ಲೋಕಡು ಪ್ರತಿ ಒಂಜಿ ವಿಚಾರ ನಡಪಡು ನಂಡಲ ದೇವೆರ್ನ ಅನುಗ್ರಹ ಬೋಡುಗೆ, ದೇವೆರ್ನ ಸಂಕಲ್ಪ ಬೋಡುಗೆ. ಬೋಡು. ದೇವೆರ್ನ ಸಂಕಲ್ಪದ ಅಂತೆ ಒಂಜಿ ಪಜಿರ್ಲ ಇಂಚಿಡ್ದ ಅಂಚಿ ಪೋವಂದು. ಪೋಪುಜಿ. ಅಪಗ ಮಾತೆನ್ಲ ನಡಪಾವುನಾರು ದೇವೆರ್ ನಾನಗ ನಮನ್ಲ ಇಂಚನೆ ನಡಪಾವುಡು ಅನ್ಪನಾರ್ನ ಉದ್ದೇಶ ಇತ್ತಂಡ ಐಕೆ ಎದುರುಂತಾರೆ ನಂಕ್ ತೀರುಂಡ. ಏರೆಗ್ ತಪ್ಪಾರೆ ಅಪುಂಡು. ಅಪಗ ದೇವೆರ್ ಎಂಚ ನಡಪಾಯರ ಅಂಚ ನಡತನೊಡಾಯ್ನ ಆ ದೇವೆರ್ನ ಸೃಷ್ಟಿಡ್ ಆರ್ನ ಆರ್ನನೇ ಜೋಕುಲಾದ ಪುಟ್ಟಿನಂಚಿತ್ನ ನಮ್ಮ ಕರ್ತವ್ಯ ಇಂಚ ತೆರೆದು ಪರಮೇಶ್ವರ ದೇವೆರ್ನ ಮಿತ್ತು ಸಮಸ್ತ ಭಾರನು ಪಾಡ್ದು ನಮ್ಮ ದಿನ ದೆಪ್ಪುಣು. ಆಂಡ ದಿನ ಅವೇ ದೆಪ್ಪುಣತ್ತ ದಿನ ನೂಕುಣು. ಈ ತಾಪತ್ರಯ ಏಪ ಮುಖ್ಯುಂಡು, ಏಪ ದೇವೆರ್ನಂಕ ಸರಿಯಾಯಿನ ಅನುಗ್ರಹ ಮಲ್ಪೇರಿಂದ ಅಂಡ ಆ ಪ್ರಶ್ನೆಗೆ ಉತ್ತರ ಉಮ್ಮ ಎನ್ನ ಜಲ್ಮೋಡಿ ಎಂಕ್ ತಿಕ್ಕುಜಿಂದೇ ತೋಜುಂಡು. ಆ ವಾರ್ಡನೆ ಕೆನ್ನೊಡತೆ ಆರೇ ಪನ್ನೊಡತೆ ಉತ್ತರ ಬೇತೆ ಉಪಾಯಲ ಇಜ್ಜಿ. ಅಲ, ಅಲ, ಆಯ್ ಶುರು ಮಲ್ತಲ್ಲ. ಅಮ್ಮ. ಬುಲ್ಪಡ್ಚಿ ಮಗ. ಕೋಡಲ ಎಂಕ್ ನೊಪ್ಪು ಕೊರ್ತಿಜಾರಿ. ಇನಿ ಎಂಕ್ ಜೋರು ಬಡ ಒಂದುಂಡು. ಈ ಜಪ್ಪು ಮಗ ಒಂತೆ. ನಿಕ್ ನಿಕ್ ಬಡಾಪಣ ಮಗ. ಆವಡ ಅಮ್ಮೆರೆ ಅಂದ್ ಪನ್ಪನಂಚಿತ್ನ ಯಾನ್ ಆ ಜಾಗೆ ಅಡಿತ್ತನೆ ನಿನ್ನ ಬಂಜಿಗ್ ಬಂಜರ ಗಂಜಿ ವಾಡ್ರ ತೀರನ್ನ ಒಂಜಿ ಪಾಪಿ ಅಮ್ಮೆ ಮಗ ಯಾನ್. ಕಾಲಿ ತೆಲಿ ಮಾತ್ರ ಕೊರ್ಪಾರ್ ನಿಕ್ಲೆ, ನುಪ್ಪುದಾಲ ಕೊರ್ಪುನ್ನೇ ಇಜ್ಜಾರಿ. ಅಂದ್ ಮಗ. ಎಂಕ್ ಬಡಾಪುನ ಜೋರು. ದಾಲ ಇತ್ತಿನ ಕೊರ್ಲೆ ಎಂಕ್. ತೆಲಿ ಪರ್ದೇ ಬದುಕುನ ಕಾಲ ನಂಕ್ ಬತ್ತುಂಡು. ಇನಿ ತೆಲಿಲ ಇಜ್ಜಿ ಮಗ. ಒಂಜಿ ಒಂಜಿ ಗಾದೆ ಉಂಡು ಮಗ, ನಮ್ಮ ಊರುಡು ಒಂಜಿ ಗಾದೆ ಉಂಡು, ಜೋರು ಬಡ ಉಂಡ ಬಂಜಿದ ಕುಂಟು ಕೈತು ಕಟ್ಟೋಡು ಒಂತೆ ಬಡವು ಕಮ್ಮಿ ಆಪುಂಡು ಒಂದು ಐತ ಅರ್ಥ ಬಡವದ ಅನುಭವ ಆಪುಜಿ ಇಂದು ಒಟ್ಟಾರೆ ದಾನೆ ಮಲ್ಪುಂಡು ಪಣ್ಣು. ಈ ಬಡತನತ್ತ ತೂಟು ನಮ್ಮ ಪೊತ್ತೊಂದು ಉಲ್ಲತ್ತ ಏ ಪಂಡ್ಲ ದೇಬೇರು ಕಣ್ಣು ಪುಲಬೇರು ಅಲ್ಲ ನಿನ್ನ ಮೆಗ್ಗೆಲ ಅರಬಾಯಿ ದೀಪ ಅಲ್ಲ. ಬುಲ್ಪಡ್ಚಿ ಮಗ, ಬುಲ್ಪಡ್ಚಪ್ಪ. ಬಡಾಪುನ ಎಂಕ್. ಬುಲ್ಪಡ್ಚಮ್ಮ. ಪ್ರಾಣನಾಯಕ ಲಾಲಿದು ಆ ಆ, ಆ. ಪ್ರಾಣನಾಯಕ ಲಾಲಿಸು ಎನ್ನ ನುಡಿಯನ್ನು, ಎನ್ನ ನುಡಿಯನ್ನು. ಹಾ ನಿರ್ದಯನು ವಿಧಿಯು ಪೇಳಲಿನ್ನೇನು ಅಮಮ ಈ ತನುವಿನ ಅಂದ ಚಂದಗಳು, ಅಮಮ ಈ ತನುವಿನ ಅಂದ ಚಂದಗಳು ಕ್ರಮ ತಪ್ಪಿ ಬಡವಾಗಿ ನರನಾಡಿಗಳು ಸಮಿತಿಗಳಂತಾದು ಸಕಲ ಇಂದ್ರಿಯವು ತಮ್ಮ ತಮ್ಮ ಶಕ್ತಿಯು ಉಂದಿ ಬಾಡಿಗವು ಪ್ರಾಣನಾಯಕ ಲಾಲಿದು. ಸ್ವಾಮಿ. ಸುಶೀಲೆ. ಈ ಬಡತನ ಪನ್ಪನ ಕೊರ್ಪುನ ದೇವರಿ. ಅಂದ್. ಶ್ರೀಮಂತಿಗೆಲ್ಲ ಕೊರ್ಪುನ ದೇವರಿ. ಅತ್ತೆ. ಅಂದ್. ನಿಜವಾದಂಡ ಆಲೋಚನೆ ಮಲ್ಪುನ ಯಾನು ಯಾನೊರ್ತಿ ಪಾಪಿಷ್ಟದೆ ಅಂದು ತೋಜುಂಡು. ದಾಯೆ ಈರು ಏತಮಲ್ಲ ದೇವರನ ಮಿತ್ತು ದೈವದ ಮಿತ್ತು ಭಕ್ತಿ ಇತ್ತನಾರ್ ದಿನಂ ಪ್ರತಿ ಒಂಜಿ ಚೂರ್ಲಾ ಕ್ರಮ ತಪ್ಪಂದೇನು ಮಲ್ತಂದುಲ್ಲ ಅತೆ. ಅಂದ್. ಈತ ಮಲ್ಪನಾಗ ದೇವರ ದಾಯ ಕಣ್ಣು ಬುಲಾವಜೇರು ದೇವರು ಯಾನ್ ಪನ್ಪುನಂಡ ಒಲ್ಲ ಕಣ್ಣು ಮುಚ್ಚಿದ್ದು ಜೈದೇರು. ಇಜಿನಂಡ ನಂಗೆ ಇಂಚಿನ ಕಷ್ಟ ಬರೆಯರೆ ಸಾಧ್ಯತೆ ಕೂಡ ಯಾನ್ ಆಲೋಚನೆ ಮಲ್ಪುನಿ ಈತ ಭಕ್ತಿ ಇತ್ತನ ಇರೆಗ್ ಭಕ್ತಿಗೆ ಸರಿಯಾದ ಫಲ ಕೊರಡುಂದಂಡ ಪಾಪಿಷ್ಟದ ಯಾನ್ ಈರ್ನ ಕೈಪಾತದ ಇಂಚ ಆಂಡ ದಾನ್ನವಲ್ಲ ಇಜಿನಂಡ ಇರೋಲ್ಲ ಎಡ್ಡೆ ಅಥ್ವರ ಆತ ನಂಡ ಬೋಡ್ತನ ಆತ ದೇವಿಯರ ಸಂಪತ್ತು ಕೊರ್ತಿರೋದನ್ನ ಯಾನ್ ಆಲೋಚನೆ ಈರೇನ್ ತೂನ ಎಂಕಿ ಹೊರರ ಎನ್ಯುನಿ ಯಾನ್ ಒಲ್ತೊಲ್ತು ಓಡೇಡೆ ಪೋದು ನಟದು ದಾಲ ಕಣತ್ತು ಕೊರ್ಪೆ ಈರು ಪೋಯ್ ಜರಡಲ್ ಎನ್ನ ಕಂಡನಿ ಎಂಕ್ ಬೋಡು ಕಂಡನಿ ಪನ್ಪುನ ಪೊಣ್ಣಗ್ ದೇವರಿಗೆ ಸಮಾನತೆ ಕಂಡನಿಡ್ದ ಆತರ ಪೊಣ್ಣು ದೇವರನ್ನು ತೂಪುನಿಗೆತ್ತೆ ಅಯ್ಯನ್ ಮಾತ ಏನ್ ಆಲೋಚನೆ ಮಲ್ತದ ಈರು ಪನ್ಪುನ ಇಲ್ಲ ಕೇಂದೆ ಆತ ನಿಕ್ಕೆ ಹಿರಿಯಾಕಲ್ಲ ಪಂತೇರು ಎಂಕೋರ ದೇವರನ್ನು ತೂಪುಂಡ ಈರೆಡ್ದ ಆತರ ಆ ದೇವರನ್ನು ತೂಡು ಪನ್ಪುನ ಆಶೆಡಿ ಇತ್ತಾನೆ ಇಂದೆ ಈರ್ನು ಈ ಶರೀರನು ತುಯ್ಯರ ಪೂಜೆ ನರಂಬು ಪೂರ ದರ್ಬದ ಕಡ್ಡಿದ ಲೆಕ್ಕ ತಯ್ಯಾರೆ ಪೋಪೆ ದಾನೆ ಮಲ್ಪುನಿ ಪಲ್ನಿ ಯಾನು ಬಂಜಿ ತಿಂಜಿನಲ್ಲ ಈರೇ ಕೊರಡು ಈರ್ ತಿನ್ನೋಡು ಗಮ್ಮತ್ ಈರೊಂಜಿ ಕೊರಲು ಇತ್ತಾರಡ ಯಾರು ಅನ್ಪುನೊಂಜಿ ಆಸೆ ಇಂದೆ ಯಾನು ಎಲ್ಲಿಪುನ ಇತ್ತೆ ಜೋತುಂಡ ಪುಡ್ಕೆನೆ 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 ಇತ್ತೆ ಇತ್ತೆ ತಾನೆ ಮಲ್ಪುನಿ ನಂಕ್ ದೇವೇರು ಕೊರ್ನೆ ಇತ್ತೆ ಇಟ್ಲ ಜೋಕುಲ ವರ್ಷ ವರ್ಷ ಪೆದ್ದಂದು ಇತ್ತಂಡ ಬೊಕ ಯಾನು ಏತೆ ಎಡ್ಡಾವೆ ತುಲೆ ನಮ್ಮ ಮಲ್ಲ ಮಗಿ ಆಯ್ ತುಲೆ ಕುಲ ಅಮ್ಮ ಎಂಕ್ ಜೋರು ಬಾಡಾಪುಂಡು ಉಂತು ಮಗ ಉಲಾಯ್ ತೇಲಿ ಉಂಡ ತೂಪ ಅಂದೆ ಉಲಾಯ್ ತೇಲಿ. ಆ ದೇವರಿಗೆ ದಾಯಿಗಿಂಚ ಅಂಡ ದೇವರಿ ನಮ್ಮ ಕರ್ಮ ನಮ್ಮ ಕರ್ಮಾನುಸಾರ. ಫಲವಿಂತು ನಮ್ಮ ಕರ್ಮಾನುಸಾರದ ಫಲವಿಂತು ಸುಮ್ಮ ಸುಮ್ಮನೆ ಇದು ಪರಿದಾದ ಭ್ರಾಂತು ಸುಮ್ಮ ಸುಮ್ಮನೆ ಇದು ಪರಿದಾದ ಭ್ರಾಂತು ಬೊಮ್ಮನ ಪಿತನು ಗೋಗಳ ಕಾಯ್ದಂಡಿಸುಯ ನಮ್ಮೊಡನೆಯ ಗುರುಕುಲದೊಳದಿಯನು ನಮ್ಮ ಕರ್ಮಾನುಸಾರದ ಬಲವು ಇಂತು ಸುಮ್ಮ ಸುಮ್ಮನೆ ಇದು ಬರಿದಾದ ಭ್ರಾಂತು ಆ ಆ, ಆ, ಆ. ಸುಶೀಲೆ ಪೊಣ್ಣು ಮದುಮೇನಾಗ ಮಲಮಲ್ಲ ಆಸೆಲೇನು ಮಾತ ದೀವನೋಲು ಇವನ್ ತನ್ನ ಕಂಡನಿ ಮಲ್ಲ ಸಿರಿವಂತೆ ಅದುಪ್ಪಡು ಆಯನ ಸಿರಿವಂತಿಕೆ ಎಂಕ್ ಪಾಲು ತಿಕ್ಕೊಂಡು ಆ ಸಿರಿವಂತಿಕೆದ ಸುಖನಿ ಆನ ಅನುಭವಿಸಾವಡು ತನ್ನ ಕಂಡನಿ ಮಲ್ಲ ರೂಪದ ಆದಿಪ್ಪಡು ಬಾರಿ ವಿದ್ಯಾವಂತೆ ಆದಿಪ್ಪಡು ಇಂಚ ಮಾತ ಕೆಲವು ಆಸೆಲೆನ ದೀವನ್ನ ಉಂಡು ಆಂಡ ಆ ಆಸೆ ಈಡೇರು ಜಿನ್ನ ಅಂಡ ಸಾಮಾನ್ಯ ಲೋಕಡು ಪೊಣ್ಣುಲು ದಾನೆ ಮಲ್ಪುವ ಕಂಡನಿಯನ್ನು ಪಣೀತು ತಾತ್ಸಾರ ಮಲ್ಪುವ ಛೆ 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 ಒವ್ವು ಅಂಡಲ ಆವು ಬೊಡೆದಿಗ್ ಸರಿಯಾಯಿ ನಂಚಿತ್ನ ಸುಖನು ಅಲೆಗ್ ಬೋಡಾಪು ನಂಚಿತ್ನ ವಿಷಯಡು ಪೂರ ನಮ ಅಲೆಗ್ ಸರಿಯಾಯಿನ ಸಹಕಾರ ಕೊರ್ಜಿನ್ನ ಅಂಡ ಆಯ ಕಂಡನಿ ಅತ್ತು ದಾನೆ ಮಲ್ಪುನಿ ಎಂಕ್ ಋಣಜ್ಜಿ ಎನ್ನ ಎಂಕ್ ಭಾಗ್ಯಜ್ಜಿಂದ ಯಾನು ಪನ್ನೋಡು ದಾಯ ಗೊತ್ತುಂಡ ಈತ್ ಬಂಗ ನಿಕ್ಕ ತಿಕ್ಕುಂಡಲ ಇತ್ತ ನಿನ್ನ ಅಪ್ಪಮ್ಮನ ಇಲ್ಲಲ್ಲ ನಿಕ್ಕ ಈತ್ ಬಂಗ ಆತಜ್ಜಿ ಆತಜ್ಜಿ ಎನ್ನಲ್ಪ ಬತ್ತದ ನಾಲಿಲ್ಲ ನಟ್ಟುಣ ದುರ್ಗತಿ ನಿಕ್ಕು ಬತ್ತಂಡು ಈತ ಕಷ್ಟ ಬತ್ತಂಡಲ ನನಲ ಎನ್ನನ ಕಂಡಾನಿ ಇಂದು ಇವತ್ತೋಣು ಅನೆ ಎನ್ನ ಭಾಗ್ಯ ಅವು ಒಂದು ಯಾನು ತೆರಿಯೊಣ್ಣು ನಿನ್ನ ಜಾಗೆಡ್ ಬೇತೆ ಒಂಜಿ ಪೊಣ್ಣು ಇತ್ತದನಂದ ಈ ಕಂಡನಿಯನ್ನ ತಿಗಲೆಗ್ ಮಲ್ಲ ಕಲ್ಲದ ಇದು ಏಪಣೆ ಪೋತುವಲ್ ಆಂಡ ಈ ನನಲ ಕಂಡನಿ ಕಂಡನಿ ಬಂಡ ದೇವೆರು ಇಂಚ ತೆರಿಯೊಂದ ಲೋಕದ ಪೊಣ್ಣುಲು ನಿನಡ್ದು ಕಲ್ಪೋಡು ಪೊಕ್ಕಡೆ ಪಂತು ಜರಿಯ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾಹ ನಾರಿನ ಬಂಡ ನಿನಲೆಕನ್ನ ಪೊಣ್ಣನೆ ಪಂತನು ಒಟ್ಟಾರೆ ಪೊಣ್ಣ ಜಾತಿಡು ಪುಟ್ಟಿನಲೇನು ಸೀರೆ ತುತ್ತಿನಲೇನು ಪೂರ ಪೊಣ್ಣೊಂದು ಪನ್ಪುಣಂದಾಂಡ ಈ ಲೋಕಡು ಮರ್ಯಾದೆ ಕೆಟ್ಟಿನಕ್ಲೇನು ಪೂರ ಪೊಣ್ಣುಲುಂದೆ ಪಂತೋಡ ಆಂಡು ಆಂಡ ಪೊಣ್ಣು ಬಂಡ ಎಂಚಿನ ಅಂದ್ ಕಲ್ಪೊಡ್ಡ ನಿನಾಡ ಅತ್ತ ಅಯ್ಯೋ ಅಂಚಿತ್ನ ನಿನಲೆಕನ್ನೊಂಜಿ ಪತಿವ್ರತೆ ಆದಿತ್ತನ ಬಡೆದಿನ ಕಂಡನೆಗೆ ಸಹಕಾರಿ ಅದು ಕಂಡನನ ಕಷ್ಟ ನಾ ಸುಖ ನಾವು ತನ್ನ ಅಂದು ತೆರಿದು ಬದುಕುನಂಚಿತ್ನ ಬೊಡೆದಿನ ಪಡೇ ನಾವು ಎನ್ನ ಭಾಗ್ಯ ನಿಂಚ ಯಾನು ತೆರಿಯನುವೆ ಬೊಕ್ಕ ನಮ್ಮ ಕರ್ಮಾನುಸಾರದ ಫಲ ಅಂದ್ ಯಾನು ಪಂಡೆತ್ತ ವಿಧಿನ ಮೀರ ಏರೆಡ್ದಲ ಆಪುಜಿ ಇನ್ನೊಂಜಿ ಪಾತೆರ ಉಂಡು ಬ್ರಹ್ಮೆ ಬರೆಯಿನ ಬರವನು ಪಿರ ಆಯಗೆ ಮಾಜಾವರೆಗ ಆಪುಜಿಗೆ ಹೆಚ್ಚಿಗೆ ದಾಯೆ ಲೋಕದ ದೇವೆರು ಬ್ರಹ್ಮ ದೇವರಿಗೆ ಅಮ್ಮೆ ಎಂದು ಪನ್ಪನ ಪುದರ್ನ ಪಡೇನ ಆ ಶ್ರೀಮನ್ನಾರಾಯಣೆ ಕೃಷ್ಣಾವತಾರುಡು ಲೋಕಗು ಜತ್ತದ ಬತ್ತೀರು ಅಂಚಿತ್ನ ಕೃಷ್ಣ ದೇವೆರು ಕೈಕಂಜಿ ಮೇತ ಜೇರ ಕೃಷ್ಣ ದೇವೆರು ಕೈಕಂಜಿ ಮೇಪುಂಡ ಕೈಕಂಜಿ ಮೇಪುಣ ಒಡೆಬೋಡು ಅಪಗ ಕೃಷ್ಣ ದೇವರಿಗೆ ಕೈಕಂಜಿ ಮೇಪುಣಂಚಿತ್ನ ಒಂಜಿ ದುರ್ಗತಿ ವೈದನ ಪಣ್ಣನ್ನ ಅಂಡ ಬೊಕ್ಕ ನಮಲೆ ಕನ್ನಕಲೆಗೆ ವರ್ಪಣಂಜಿ ಮಲ್ಲ ಮಲ್ಲ ಸಂಗತ್ಯ ಪಣ್ಣ ಅಪಗ ನಮ್ಮ ಕರ್ಮಾನುಸಾರದ ಫಲ ಅಂದ ನಮ್ಮ ಇಂಚೆನೆ ತೆರಿಯೋ ನೋಡ ತಂದೆ ಐದು ಹೆಚ್ಚ ದಾಯ ದುಃಖ ಮಲ್ಪುನು ಅಂದೇ ನೋಡಿದಳು ತತ್ಪತಿಯ ದೃಢವನು ಮಾಡಿದಳು ನೆನೆ ನೆನೆದು ಮರುಗುತ್ತ ಆಡಿದಳು ಶ್ರೀಕೃಷ್ಣ ಬಾಲ್ಯದ ಗೆಳೆಯ ನಿನಗವುದೇ ನೋಡುವನು ಕೃಪೆಯಿಂದ ಪ್ರೀತಿಯ ಮಾಡುವನು ಇಂತೆಂದ ನಯದಿಂದ ನೋಡಿದಳು, ತತ್ಪದಿಯ ದೃಢಬಲು ಮಾಡಿದಳು, ನೆನೆರೆನಗಿದು ಮರುಗುತ್ತ ಆಡಿದಳು ಶ್ರೀಕೃಷ್ಣನಾಯ. ಆ ಬಂಜಿಗೆ ಬಂಜಾರ ಉಂಡಿ ಜಿಂಡಲ ಬುಡದಿನ ಪುಗಾರ್ ನಂಜಿ ಇರು ಬುರ್ತಿಜಾರ್ ಏತ ಬರ್ತು ತುಂಡಲ ನಿನಲೆಕ್ಕಂದ ನಾಳೆ ಎಂಕ್ ತಿಕ್ಕಿನೊಂಜಿ ಬಾರಿ ಎಡ್ಡಾಂಡು ಈ ಪೊಂಜವು ಈ ಪೊಂಜವು ಎನಲೆಕ್ಕಂದ ಕಂಡ ನಡೆದು ನಿಕ್ಕು ತಿಕ್ಕುನ ಲಾಭಲ ಆತಿ. ಚೇ ಚೇ ಅಂಚ ಪನಡೆ ಪೊಣ್ಣಾಯಿ ನಲೆಗ್ ಏಪಲ ಒಂಜಿ ಮದುಮೆಗೆ ಒಂಜಿ ಕಂಡನಿಗೆ ಐಡ್ದ ಪಕ್ಕ ಇತ್ತು ನಾವು ಕಂಡನಿಂದ ಆಪುಂಡೆ, ಆ ಪೊಣ್ಣು ಪೊಣ್ಣುಂದ ಆಪುಂಡೆ ಈರ್ ಪನ್ಲೆಕ್ಕನಿ ಸ್ವಾಮಿ ಖಂಡಿತ ಎಂಕ್ ಈರ್ ಏತು ಚಾಕರಿ ಮಲ್ತನಲ್ಲ ಬೇಜಾರಿಜ್ಜಿ ಬಂಜಿಗೆ ಇಜ್ಜಿಂಡ ಒಂಜಾತ್ ಒಂಜಿ ದಿನ ತಿನ್ನುವ ಅಂಡ ಇಂಕಿತ್ತ ಒಂಜಿ ನೆನಪಾಂಡ್ ಈರ್ ಪಂಡರತ್ತೆ. ಕೃಷ್ಣದೇವರು ಒಂಜಿ ಕಾಲುಡು they ನಾರಾಯಣನೇ ಕೃಷ್ಣ ಅದು ಜತದೇ ಬುಕ್ ಲೋಕಗು ಅತ್ತಂದೆ ಆಯ್ ಕೈಕಂಜಿ ಮೇತಿ ಜನ ಎಂಕ್ ಇತ್ತ ಪಕ್ಕ ನೆನಪಾಪುಂಡು. ಈರು ಮದ್ಮೈನ ಸುರುಟ್ಲ ಪಣ್ಣೊಂದು ಇತ್ತರತ್ತೆ ಯಾನು ಬಾರಿ ಮಲ್ಲ ಗುರು, ಯಾನು ಬಾರಿ ಮಲ್ಲ ಗುರುಟ ಕಲ್ತನೆ ಸಾಂದೀಪೇರು ಪನ್ಪುನಾರು ಆರ್ನ ಗುರುಮಠಟ್ಟು ಕಲ್ತೊಂದಿಪ್ಪನಾಗ ಅವಳು ಬಲರಾಮಕೃಷ್ಣರ್ಲ ಎನ್ನ ಜೊತೆ ಇಟ್ಟಿತ್ತೇರು ಒಂಜೆ ಬಟ್ಟಾಳು ಉನ್ಪೆದ ಒಟ್ಟಿಗೆ ಜಪ್ಪೆದ ಯಾನೊಂದು ಬಂಡ ಬಾರಿ ಒಂಜೆ ಅಕ್ಲೆಗೆ ಎಡ್ಡೆ ಬಾರಿ ಎಡ್ಡೆಗೆ ಅಂದೇ ಆ ಕೃಷ್ಣ ಬಂಡ ದೇವರಿಗೆ ಎತ್ತ ದೇವರಿಗೆ ಸಮಾಯ ಆ ಕೃಷ್ಣಡ ಪೋದು ನಮ್ಮ ಬಡತನದ ಬಗ್ಗೆ ದಾಲ್ ಪಣ್ಣುಂಡ ತಾಲ ಅನುಗ್ರಹ ಮಲ್ತಿರ್ದಂಡ ನಂಕ್ ಬಡ್ಚಿ ಬಡ ನಮ್ಮ ಜೋಕ್ಲೆ ಗಂಡಲ ಒಂಜಿ ಬೇರೆ ಜನ ಅವತ್ತ ಅನ್ ಪನ್ಪುನೊಂಜಿ ಆಸೆಡು ಯಾನು ಎರಡು ನಟೊಂದು ಅಂದೇ ಇರ ದೇವರಿತ್ತಿನಡೆ ಪೋಲಿ ನೀರು ಪಲ್ಲೆ ಎಂಕ್ ಇತ್ತು ಜೋಕುಲುಲ್ಲ ನಮ್ಮ ದಲ ಯಾರದಲ್ಲ ಬೇಜಾರು ಮಲ್ಪಾರು ದೇವರೆತ್ತ ದೇವರಿಂದ ನಾರೇ ಭೇದ ಉಂಡ ಬೇಜಾರಿಪ್ಪ ಇರು ಅಡೆ ಪೋದು ನಮ್ಮ ಬಡತನ ಒಂತೆ ನನ್ನ ಒರಿನ ದಿನ ಒಂಚೂರು ಪೊರ್ಲುಡು ಕರಿಕಾವನ್ ಪುನಂಜ ಆಸೆಡ್ ಇರಡ ಪನ್ಪುನಿ ಈರು ಮಾತ್ರ ನನ್ನ ಪೋ ಪರಜ್ಜ ಒಟ್ಟಾರೆ ಯಾನ್ ಆಯಡ ನಟ್ಟೋಡು ಅಂದತ್ತ ಇವನ್ ಅಂದ ಇರಲಿರಲ ನುಡಿ ಪ್ರಿಯೆ ಹರಿಚರಣದ ಜನಪರಯ ಅವು ಪಡು ಇರಲಿರಲ ನುಡಿ ಪ್ರಿಯೆ ಹರಿಚರಣದ ಜನಪರಯ ಪರಮ ದುರ್ಲಭವದು ದೊರಕಿದು ಹೋಗಲು ಪರಿಗೈಯಲ್ಲವೇ ಹೊರೆಯಲನ್ನೇನು. ಇರಲಿರಲ ನುಡಿ ಪ್ರಿಯೆ ಹರಿಚರಣದ ಜನಪರಯ. ಎನ್ನ ಬಾಲ್ಯ ಸ್ನೇಹಿತೆ ಎಂಕುಲು ಒಂಜೇ ಗುರುಮಠಟ್ಟು ಕಲ್ತನಕುಲು ಅಂದ್ ಪನ್ಪನ ಈ ಉಂದೇನು ಈ ತೆರಿಯೊಂದ ಈ ವಿಷಯನು ಅಂದೀರ ತುಂಬೆ ಪಣೊಂದಿತ್ತಾರು ಆ ಒಂದ್ ಎಂಕುಲು ಬಾರಿ ಪೊರ್ಲುಡು ಒಟ್ಟಿಗೆ ಇತ್ತನಕುಲು ಸಾಂದೀಪೆರೆಗೆ ಪೂಜೆಗೆ ಬೋಡೈನ ವಸ್ತುಲೆಂದಾಲ ಕಣಾರೆ ಪೋಪುನ್ಲ ಎಂಕುಲು ಒಟ್ಟಿಗೆ ಪೋಪುನು ಒಟ್ಟಿಗೆ ಬರ್ಪುನು ಇಂಚ ಬಾರಿ ಎಡ್ಡೆಪ್ಪುಡು ಇತ್ತ ಆಂಡ ದಾನೆ ಮಲ್ಪುನು ಕೃಷ್ಣ ದೇವರು ಇತ್ತೆ ಬಾರಿ ಮಲ್ಲ ನರಮಾಣಿ ಆತೇರು ದ್ವಾರಾವತಿ ಮನ್ಪುನ ಒಂಜಿ ಊರು ನಾರು ಸ್ವತಃ ತಯಾರು ಮಲ್ತದ ಅವಲುಲ್ಲೇರು ಆತ ಮಲ್ಲ ಜನತ ಕೈತಡೆ ಯಾನು ಆನಿದ ಎನ್ನ ವಿಳಾಸವನ್ನು ಪಂಡೊಂದು ಬಂಡಾರೆ ಗುರ್ತಾ ತಿಕ್ಕೊಂಡ ಇಜ್ಜ ದೇವರಿಂದ ಗುರ್ತ ತಿಕ್ಕಂದೆ ಕುಲ್ಲುವೆ ಅವು ಒಂದು ದೇವರನ್ನಂಡ ಭಕ್ತರನ್ನ ಗುರ್ತ ದೇವರಿಗೆ ತಿಕ್ಕಂದೆ ಪೋವಾ ಪೋಂಡಾರ ದೇವರ ಹತ್ತೊಂದು ಲೆಕ್ಕತ್ತೆ ಅವು ಸಮ ಅಂಡ ಒಂಜಿ ಸಂಗತಿ ಅಲ್ಲ ಅರೆಗ್ ಕಮ್ಮಿ ಆತಂಡ ಅತ್ತು ನಮ್ಮ ಒಂಜಿ ಶಿಷ್ಟಾಚಾರ ಅಂದ್ ಉಂಡು ಈ ದೇವರ ಕೈತಡಿ ಅಪ್ಪೆ ಅಮ್ಮನ ಕೈತಡಿ ರೋಗೊಡಿತ್ತು ನಕಲ್ನ ಕೈತಡಿ ಮಾತ ಪೋನಾಗ ಬಜ್ಜಿಗೈಟು ಪಾರೆ ಬಲ್ಲಿ ಇಂದು ಒಂಜಿ ಉಂಡು ಯಾನಿ ಅಣ್ಣ ತಿಗಲ್ದ ಕಟ್ಟೊಂಡು ಕೊನೊಪ್ಪುನಾಡಿ ದಾನೆ ಒಂಜಿ ಪತೊಂದು ಓಡ್ಚ ದೇವರಿಗೆ ಕಾಣಿಕೆ ಕೊರೊಡ್ಚ ಕಾಣಿಕೆ ಕೊರಿಯರೆ ದಾಲಜ್ಜಿಂದ ಮತಗಾಜಿನಿ ಗಿರಿಜ ಕೇಳು ದಾರಿದ್ರ್ಯದ ಅವಸ್ಥೆಯು ಮಿಗಿಲಾದ ಕಷ್ಟವೊಂದುಂಟೆ ಮಿಗಿಲಾದ ಕಷ್ಟವೊಂದುಂಟೆ ವರನುತ್ತರಗೆ ಗತಿಗಾಣದಾಗೆ ನೆರೆಮನೆಯ ತಿಳಿದಿದ್ದನ ಹಿಡಿ ಪೃಥುಗವ ಅತ್ಯಂತ ಭಕ್ತಿಯು ಕೊಂಡು ಮಲಿನಾಂಬರದಿ ಸುತ್ತಿ ತದ್ವಲ್ಲವಗೆ ನೀಡಿದಯ ಮಾಡಿ ನೋಡುತ್ತಿರ್ಪೆ ಪಥವು ಆ ಆ, ಗುಣನ ಯಾನ್ ಆಲೋಚನೆ ಮಲ್ಪುನಿ ಈತ ನಮಕ್ ನೆರೆ ತಿನಿಯರೆ ಇಜ್ಜಿಂದಾಂಡಲ ದೇವರೇನು ತೀರ ಪೋನಾಗ ಬಜ್ಜಿಗೈಟ್ ಪೋರೆ ಬಲ್ಲಿ ಅವಲ ಯಾನು ಬಜ್ಜಿಗೈಟ್ ಉಂಡ ಕೇನರ್ನೇ ಕೇನ ಏರಾರು ಕೇನೇರು ದಯ ಒಂಜಿ ಮರಕವದು ಒಂಜಿ ಪೇರಂಗಾಯಿ ಹೋಯಿಂಡಲ್ಲ ಹಿಡಿದು ಅರ್ಧಗೆ ನೊಂದಿತ್ತೇರಿ ಅನಡ ಅವೇ ಆಂಡ್ಲ ಶಿಷ್ಟಾಚಾರನು ಬುಡಿಯರೆ ಬಲ್ಲಿ ದಾನೆ ಮಲ್ಪುನು ನಂಕ್ ದರಿದ್ರ ಬತ್ತದಂಡೆ ದೇವರನ್ನು ತೀರ ನಿಜವಾದ ದರಿದ್ರೊಡ್ದು ಮಿತ್ತದ ಕಷ್ಟನೇ ಇಜ್ಜಿಗೆ ಮನುಷ್ಯದ ಪುಟ್ಟಿನಾಗ ದರಿದ್ರ ಪನ್ಪುನ ಬರಿಯರ್ನೇ ಬಲ್ಲಿಗೆ ನಂಕ್ ದಾನ್ನ ಏರ ನಮ್ಮ ಹಿರಿಯಾಕುಲು ಮಲ್ತಿನಂಚ ನಮ್ಮ ಪಾಪದ ದೋಷ ಉಂಡದ ಅನ್ನ ಅಂಚ ಅದು ಇಂಕ್ ದರಿದ್ರ ಬತ್ತನು ಅಂಡ ಒಂಜಿ ಕೆಲಸ ಅಲ್ಪ್ಲೆ ಈರ್ ನಾಶದ ಲೆಕ್ಕನೆ ಅಡೆ ಪೋಪುಂಡ ಅಂದೆ ಒಂಜಿ ಉಪಾಯ ಅಲ್ಪಾನ್ ಎಂಜಿನ ಕೋಡೆ ಯಾನ್ ಮಾತ ನಮೈತ ಓಡಲ ಬೇತೆ ಓಡಲ ನಟ್ಟಿರ ಪೋಪು ಜನ ಬ್ರಾಣೆರ ಇಲ್ಲಡೆಗೆ ಪೋಪುಂದೆ ಬ್ರಾಣೆರ ಎಲ್ಲಡೆ ನಂಗೆ ಬೋಡ್ತನಾತ ಬಂಜಿಗೆ ಏತು ತಿಕ್ಕೊಂಡು ಆತೇನು ಮಾತ್ರ ಆತ ನಟದ ಕಣಪುನಿ ಅವಳ ಕೆಲವು ದಿನ ತಿಕ್ಕುಜಿ ಕೋಡೆ ಅನ್ನು ಪೋಯಿನಲ್ಪ ಕೆಲವಕ್ಲಿಲ್ಲ ಶುಕ್ರವಾರ ನುಪ್ಪು ಮಾತ ಮಲ್ತಿಜೇರು ಗಂಜಲ ಗುರ್ತಿಜೇರು ನುಪ್ಪು ಲಜ್ಜಿ ಶುಕ್ರವಾರ ವ್ರತ ತಾನಿ ಮಲ್ಪುಜೇರಿಗೆ ಉಪವಾಸ ಒಪ್ಪಿರಿಗೆ ಐಕ್ ಹಾಕಲು ದಾನೆ ಮಲ್ತೇರು ಈ ಭತ್ತದ ನಟ್ಟಿರನ್ನು ಭತ್ತ ಸುಶೀಲೆ ಅಂಡ ಇಂಚೆನೆ ಪೋಡ್ಚಿ ಬಂಡದು ಒಂತೆ ಬಜ್ಜಿಲ್ ಗುರ್ತೀರು ಬಜ್ಜಿಲ ಬಜಿಲ್ ಆ ಬಜಿಲ್ ಜೋಕ್ಲೆ ಕೊರ್ದು ಎಲ್ಲೆಗೊಂತ ಇಪ್ಪಾಡು ಬಂಡದ್ದು ಎತ್ತಿತ್ತೆ ಐದು ನಾಲ್ಕು ಪುಂಡಿ ಬಜಿಲ್ ಒಂಜಿ ಕುಂಟು ಬೊಲ್ದು ಐಟ್ಲೊಂತೆ ಕುರೆ ಉಂಡು ಆ ಕುರೆತ್ತ ಕುಂಟು ಕಟ್ಟೆನ್ ವಲ್ಲ ಬೊಲ್ದು ಬೇತೆ ಕುಂಟು ಲಜ್ಜತ್ತಿ ಐಟ್ ಕಟ್ಟದು ಕೊರ್ಪೆ ಇಂದು ಏರ್ ಕೊರ್ನಿ ಮಣ್ಣಂಡೆ ಎನ್ನ ಬುಡೆದಿಗೆ ಕಟ್ಟದು ಕೊರ್ನಿಂದ ಬಲ್ಲ ಎನ್ನಲ್ಲ ಒಂಜಿ ಬುದಾರ ಬರ್ಪುಂಡ ಬರಡ ಐಟೆ ಇವರ ಮಣಿಪಂದೆ ಕುಳ್ಳಾಯನ ಅದು ಬಜಿಲನ್ ಪತಂ ಪೋಲೆ ಭಕ್ತಿ ಇಡತ್ತೆ. ಆ ಕೃಷ್ಣ ದೇವರು ಭಾರಿ ಶ್ರೀಮಂತಿಕೆ ಉಪ್ಪುನಾರು ನಿನ್ನ ಈ ಈ ಪೂಂಕೆ ಬೈದನ ಬಜಿಲ್ನಿ ಅನ್ಕೊಂಡು ಪೋದು ಅವಳ ಆ ಕುಂಟು ಪರಿದು ಹೊಟ್ಟೆ ಬುರ್ದುಂಡು ಆ ಕುಂಟುಡು ಕಟ್ಟೊಂದು ಇಂದು ಈ ಎಣ್ಣನ ಕೆರ್ಪುನಿ ಬೇತೆ ಕುಂಟು ಇಜ್ಜತ್ತೆ ಒಟ್ಟಾರೆ ನಮ್ಮ ಪ್ರಾರಬ್ಧ ದಾನೆ ಮಲ್ಪುನಿ ಪೋಡತ್ತೆ ಕುರ್ಪುನ ಐತೆ ಕಾಣಿಕೆ ಕೊನೋಡತ್ತೆ ದೇವರನ ದರ್ಶನನು ಪಡೆಯುವ ಯೋಗ ಎಂಕ್ ತಿಕ್ಕೊಂಡು ಬನ್ಪುನ ವೇಮುಲ್ಪ ಮುಖ್ಯ ತತ್ವ ಬೊಕ್ಕ ಕೃಷ್ಣ ದೇವರಿಗೆ ನಮ್ಮ ದಾನೆ ಕೊರ್ಪ ಬನ್ಪುನ ಮುಖ್ಯ ನಂಗೆ ಕೊರ್ರೆ ದಾನೆ ತೀರು ನಮ್ಮ ದೇವರಿಗೆ ಕೊರ್ದು ಮುಗ್ಯರೆ ಉಂಡ ನಂಗೆ ತೀರು ಆರೆ ಲೋಕಗೂ ಕೊರ್ಪುನಾರ ಅರೆಗೆ ನಮ್ಮ ಕೊರ್ರೆ ಬಿದಾಡಿ ಅಂದ ಕಡಲ್ಗೆ ನೀರು ಮೈತನ ಮರಲ ಲೆಕ್ಕವಂದ ಅಂಚ ಅವರೆ ಬಲ್ಲಿ ನಮ್ಮ ಶ್ರದ್ಧೆ ಓ ಇಂಚ ಸ್ವಾಮಿ ಇಂದು ದೇವೆರ್ಡ ನಮ್ಮ ಪಂಡೋಣೋಲಿ ಕುಂಟು ಪರಿದನತ್ತ ಒಂಜೇ ಮಡಿಕೇಡು ಬಡ್ಚಿ ಒಂಜೇ ಮಡಿಕೇಡು ಕಟ್ಟುನ ನಿನ್ನ ನಾಲ್ ಹುಂಡಿದ ಅಡೆ ಒಣಗ ಮೂಜಿ ಬಜ್ಜಿಲ್ಲ ಒರಿ ಅಂದ್ ಐನು ರಡ್ಡು ಮಡಿಕೆ ಮಲ್ತದ ಕಟ್ಟದು ಕೊರು ಹೆಣ್ಣು ಮೆಲ್ಲ ಕಿದ್ಕಳ್ಳದಿ ಒಂದು ಪೋಪೆ ದೇವರನ ದರ್ಶನ ಪಡೆಪುನ ಯೋಗ ಎಂಕ್ ತಿಕ್ಕೊಂಡು ಮನ್ಪುನವ ಮಲ್ಲೆ ಇಂದು ಯಾನು ಬೇಗ ಬರ್ಪೆ ಆ ಜೋಕುಲ್ ಮಾತ ಬುಲಿಪು ಈರ್ನ ಸಾದೇನೆ ತೂ ನಿಪ್ಪಾನು ಮುಲ್ಪ ಜಾಗ್ರತೆ ಜಾಗ್ರತೆ ಬುಲಿಪಡ್ಚ ಬುಲಿಪಡ್ಚ ಮಗ ಯಾನಿತ್ತ ನಿಕ್ ಬಣ್ಣಗ ತಿನಾರೆ ಗಣಪ್ಪ ಆ ಬಜಿಲ್ ಎಂಕುರ್ಲಿ ಅವು ನಿಕ್ಕತ್ತ ಅವು ದೇವರೇ ಕೊರ್ಪುಣ ದರೆಯ ಭಾರವ ಕಳೆಯ ಹರಿಯು ನರ ರೂಪಿರಲಿ ಆ ಆ ದರೆಯ ಭಾರವ ಕಳೆಯ ಹರಿಯು ನರ ರೂಪಿರಲಿ ತರುಣಿ ಮಣಿ ದೇವಗಿಗೆ ತರಳನೆಂದೆನಿಲಿ ದರೆಯ ಭಾರವ ಕಳೆಯ ಹರಿಯೋ ಆ ಕಾಲಾಯ ತಸ್ಮೈ ನಮಃ. ಈ ಪಾತ್ರ ಸತ್ಯ ಪಣಪುನಿನ್ ನಡತೆಡು ತೋಜ್ಪಾದು ಕೊರ್ಪುನಂಚಿನ ಕರ್ತವ್ಯದ ಜಾಗೆಡು ಯಾನುಲ್ಲೆ ಲೋಕಡು ಧರ್ಮನಾಶ ಒಂದು ಬಣ್ಣಗ ಈ ಧರ್ಮನು ಒರಿಪೆರೆ ಬಡಾದು ಈಯೇ ದುಂಬಾದು ಎಂಕ್ಲ ರಕ್ಷಣೆ ಮಲ್ಪೆರೆ ಬರೋಡು ಒಂದು ಋಷಿ ಮುನಿಕಲ್ನಕ್ಲು ಕೇಳಿನಾಗ ಅಕ್ಲಿಗೆ ಯಾನು ಕೊರ್ನ ಪಾತ್ರ ಉಂಡು ಧರ್ಮ ಸಂಸ್ಥಾಪನೆಗೆ ಬೋಡದು ಯುಗ ಯುಗಟ್ಲ ಯಾನ್ ಅವತಾರ ಗೊರ್ಪೆ ನಿಕ್ಲು ಪೋಡ್ಯಡೆ ಈ ಶ್ರದ್ಧೆ ಈ ಜ್ಞಾಪಕ ಎಂಕುಂಡು ಒಂದು ಬಂದು ಅಭಯ ಕೊರ್ಲೆಕನೆ ಅನುಕೂಲ ಆಯ್ನಂಚಿನ ಶಾಪ ಬ್ರಗುಡ್ದು ಎಂಕ್ ತಿಕ್ಕದಂಡು ಅಂಚನೆ ಕೆಲವು ಅವತಾರಲ್ಲೇ ಪೈಕಿಡು ಎನುಮನೆ ಅವತಾರ ಕೃಷ್ಣ ಅವತಾರ ಅಂದು ಇನ್ನೇನು ಪೂರ್ಣಾವತಾರ ಅಂದ್ಲ ಋಷಿ ಮುನಿಕಲು ಕೊಂಡಾಡೊಂದುಲ್ಲೇರಿ ಅಪಗ ದುಂಬು ಪಿರಾವುದ ಸರ್ವ ವಿಷಯನು ತೆರಿಪವನ ತೆರಿಪುನ ಶಕ್ತಿ ಬಡೆಯಿನಂಚಿನ ಯಾನು ಈ ವ್ಯವಹಾರೋಡು ನರಮಾಣಿ ಲೆಕ್ಕನೇ ಉಪ್ಪಳಾಯಿನಂಚಿನ ಜಾಗೆಡು ಪುಟ್ಟದೆ ಅಮ್ಮಡ್ದು ಅಪ್ಪೆ ಪೆದ್ದದು ನರಮಾಣಿ ಲೆಕ್ಕ ಜನನಿಗೆ ಬತ್ತನಂಚಿನ ಯಾನು ನರಮಾಣಿನ ಧರ್ಮನು ಮೀರ್ದು ನಡತನ ಖಂಡಿತ ಎನ್ನ ಈ ವಸ್ತುಸ್ಥಿತಿಗೆ ಬೆಲೆ ಇದ್ದಂದನ ನಡತೆ ಆಪುಂಡು ಐಕ್ ಬಡದೆ ಪ್ರತಿಯೊಂಜಿ ವಿಚಾರೊಡ್ಲ ಲೋಕಗೂ ಎನ್ನ ನಡತಿನೇ ಆದರ್ಶ ಲೋಕ ಪಂಡೊಂದುಂಡು ರಾಮನ ನಡತೆ ಪಾಠ ಕೃಷ್ಣನ ನುಡಿ ಪಾಠ ಅಂದು ಅಪಗ ಯಾನು ಲೋಕಗೂ ಎನ್ನ ಪಾತೆರಡು ಪಾಠ ಕೊರ್ದು ಅಕ್ಲೆನ್ ತಿದ್ದುದು ಸರಿದಾರಿ ತಾದಿಗೆ ಹೊಣತದು ತುದೆತ್ತ ನೀರಿನ ಕಡಲು ಶುದ್ಧ ಮಲ್ತದೆ ಎಂಚ ಸ್ವೀಕಾರ ಮಲ್ಪುಡ ಅಂಚನೆ ಈ ಪ್ರಪಂಚದ ಅಲ್ಪಚೇತನಗಳನ್ನು ಮಾತ ಯಾನು ತನ್ನ ಆತ್ಮಡು ಸೇರ್ಸೋದು ಸೇರ್ಸೋಡ ನಾವು ಕರ್ತವ್ಯ ಪಂಡದು. ಕೆಲಸ ಮಲ್ತೊಂದು ಇಪ್ಪನಾಗ ಎಂಕಲ್ನ ಇಲ್ಲದವಲಾಯ್ ಸರ್ವ ವಿಷಯನು ತೆರಿನ ಎನ್ನ ಕೈಬತ್ತನ ಬಿಡದ್ದಿಯೇ ಒಂಜಿ ಚೂರು ಭೇದ ಭಾವನೆಯನ್ನು ತೆರಿಪವನ ಕೆಲವು ಕುರುಗುಲ್ಲೇನು ಯಾನು ತೂವೊಂದು ಬರ್ಪೆ ಇಂದಕ್ಕೆ ಸಾಕ್ಷಿ ಸತ್ಯಾದಿಗಿರಿ ಧರ್ಮಿಷ್ಠರಿ ವಿದ್ಯಾವಂತರಿ ಓಲುಳ್ಳೆರ ಆಕ್ಲೆಗೆ ದರಿದ್ರ ಓಲು ಅನ್ಯಾಯಗಾರರು ಅನಾಚಾರಗಳು ಉಳ್ಳೇರ ಅಕ್ಲೆಗೆ ಓಡ್ತನ ಅದು ಶ್ರೀಮಂತಿಗೆ ಅಪಗ ಈ ಶ್ರೀಮಂತಿಗೆ ಒಲ್ತು ಇಂದಕ್ಕೆ ಅಧಿದೇವತೆನೇ ಅನ್ನ ಬಿಡದಿ ಆ ರುಕ್ಮಿಣಿ ಆ ಸಿರಿದೇವಿ ವಣಪನ ಪುದರ್ ಪಡೆಯಿನಂಚಿನ ಆ ಲಕ್ಷ್ಮಿ ರುಕ್ಮಿಣಿ ಅದು ಎನ್ನ ಈ ಅವತಾರಗು ಸರಿಯಾಯಿನಂಚಿನ ಪೊಣ್ಣಾದು ಎನ್ನ ಕೈ ಬತ್ತದು ಎನ್ನ ಇಲ್ಲದ ಮಾತ್ರ ಲಕ್ಷ್ಮಿ ಅತ್ತು ಈ ಪ್ರಪಂಚದ ಲಕ್ಷ್ಮಿ ಅದು ಉಳ್ಳಾಲು ಆಲೆ ವಂಚನೆ ಮಲ್ಪನಾಗ ಆಲೆಗೆ ಸರಿಯಾಯಿನಂಚಿನ ಒಂಜಿ ತಾದಿನ ತೋಜ್ಪೌಡು ಪಾಠಕರುಡು ಒಂದು ಸಮಯ ಕಾತು ಒಂದು ಇತ್ತೆ ಐಕ್ ಅನುಕೂಲ ಆಪುಣ ಅಂದು ತೋಜೋಡು ಆ ಏರವು ಬತ್ತನ ಬತ್ತನ ನಮ್ಮ ಇಡೆ ಮುಟ್ಟಲ್ಲ ಬತ್ತನ ದ್ವಾರಾವತಿ ಈ ಪುದರ್ಗೆ ಏತ ಅರ್ಥ ಉಂಡು. ಕೃಷ್ಣನ ಇಲ್ಲಿಗೆ ಗೋಡೆಜ್ಜಿ ಮಾಡು ಇಂದು ಪೂರ ಬಾಕಿಲೆ ಪುಣಬಕ್ಕ ಒಂಜಿ ಮಾಡು ದ್ವಾರಾವತಿ ಇಂದುಂದೆಕ್ ಪುದರ್ ದೀನ ಅಂಚಗೆ ವಾಮ ಇಟ್ಟುದುಂಡಲ್ಲ ಬಾಕಿಲೆ ಇಂದೆತ್ತ ಅರ್ಥದಾನೆ ಇಡೆ ಆಸೆಡ್ ಬತ್ತನಕುಲು ಭಕ್ತರಾದ ಬತ್ತನಕುಲು ವಾ ಬಾಕಿಲ್ಡೆಲ್ಲ ಬಗ್ಗೋಲಿ ಐಕ ಆ ಬಾಕಿಲಿ ಈ ಬಾಕಿಲಿ ಎಂದಿಜ್ಜಿ ಬೊಕ್ಕ ನಂಕ್ ಬಾಕಿಲು ಒಂದು ತೂವರೆ ಗೊತ್ತುಂಡ ಲೆಕ್ಕ ಮಲ್ಪರ್ನೆ ನಮ್ಮ ಜೀವಮಾನ ಯಾವಂದು ನಂಕ್ ತಿಕ್ಕಿನ ಒಂಜಿ ಬಾಕಿಲ್ಡೆ ಪೊಗ್ಗುದು ಕೃಷ್ಣ ದರ್ಶನ ಪಡೆಕ್ಕ. ಕೃಷ್ಣ ಸುಧಾಮ ಕೃಷ್ಣ ಸಂತೋಷ ನೀನಾನು ತೂಪನ ಯೋಗ ಎಂಕಿನಿ ಬತ್ತನು ಬನ್ಪುನವೇ ಎಂಕಿನ ಜೀವನಡು ಮಲ್ಲ ಸಂತೋಷ. ಓ ಏನು ಕಾಣಿಕೆ ತಂದೆ ಮಿತ್ರನೇ ಆ ಆ ಆ ಏನು ಕಾಣಿಕೆ ತಂದೆ ಮಿತ್ರನೇ ಕಾಣಲೆನ್ನನು ಬರಿಯ ಕೈಯಲ್ಲಿ ನೀನು ಬರುವವನಲ್ಲ ಎನ್ನಯ ಪ್ರಾಣ ಸಮನೀನಲ್ಲವೇ ನೀಡು ಬೇಗ ಏನು ಕಾಣಿಕೆ ತಂದೆ ಮಿತ್ರನೇ. ಸುಧಾಮ ಕೃಷ್ಣ ನಿನ್ನನ್ನು ತೂನಗ ಎನ್ನ ಪ್ರಾಣ ಬತ್ತದ ಕೂಡಲೇ ಕಾಂಡು ಹಾ ನಿನ್ನನ್ನು ತೂವಂದ ಯಥಾ ಸಮಯ ಕರಿಡುಕೊಂಡು ಅಂದು ನಮ್ಮ ಒಟ್ಟಿಗೂ ಓದೊಂದು ಗುರುಕುಲ ಕೊರ್ನಂಚಿನ ಪಾಠನು ತೆರಿಯೊಂದು ಇಪ್ಪುನ ಆ ಸಮಯಡು ಏತು ಪ್ರೀತಿ ಹಿಡಿತ್ತ ಅಂದ್ ಮಾಡ್ಪುನೆ ನಾವು ನೀನಡ ಪಾಣೋಡೊಂದು ಇದ್ದೀಯ ಅಂದು ಓಡೆ ಬೋಪುಂಡಲ ಎನ್ನೊಟ್ಟಿಗೆ ಈ ಬೋಡು ಓಲಿತ್ತನಲ ಯಾನು ನಿನ್ನೊಟ್ಟಿಗೆ ಬೋಡು ಈ ಓದಿನ ಪಂಡ್ಲ ಹಿಡ್ದು ಅರ್ಧ ಎಂಕು ಕೊರಡು ಯಾನು ಓಯಿನ ಆಶೆ ಮಲ್ತೆನ ಐನು ನೀ ನಿಕ್ಕಲ ತೂವೋಡು ಕೇನೋಡು ಪಣಪನ ಈ ಆಶೆ ಮಲ್ತನಾಯ್ ಅಪಗ ಒವ್ವೇ ಬದುಕು ಭಾಗ್ಯ ಭೂಮಿ ಕೊರ್ನಲ ಅವು ನರಮಾನೆಗೆ ಮರಪುಗೆ ಆ ಮೂರ್ಖೇನೆ ಆವಡು ಒಂಜೇ ಗುರುಟ ಒಟ್ಟಿಗೆ ಕಲ್ತೊಂದಿತ್ತನಂಚಿನ ಆ ಸಹಪಾಠಿలను ಪಂಡ ಆ ಮೆಗ್ಗಿಬಲ ಎಲ್ಲ ಕೈತನ ಜೀವನನು ಮರಪೂಜೆಗೆ ಅಂದೇನು ಮಾತ ಆಲೋಚನೆ ಮಲ್ತಂಡ ನಿನ್ನ ಅಪಗ ಅಪಗ ನೆಂಪ ಒಂದಿತ್ತನಲ್ಲ ತೂಪನಂಚಿನ ಅವಕಾಶ ಎಂಕ ತಿಕ್ಕೇಜಿ ಇನಿ ಬತ್ತ ಈ ಬಣ್ಣಗ ಎಂಕ್ ಹೊರ ಬಾಜಲು ಪೋಯ್ಲೆ ಕಾಂಡು ಹೊರ ಬಡವು ದೂರ ಆಯ್ಲೆ ಕಾಂಡು ಮಿತ್ರ ಈ ಓಡಬಹುದು ಬಣ್ಣಗಳ ಒಂಜಾ ಒಂಜಿ ನೇರೋಲ್ದ ಬರಂದು ಅವತ್ರ ಒಂಜಿ ನೆಲ್ಲಿದ ಕಾಯಿ ಎಂಕ್ ಕಾಣಿಕೆ ಗುಣத்து ಕೊರಲೆಕ್ಕ ಕೊರಪೇದನಾಯಿ ಇನಿ ನಿನ್ನ ಇಲ್ಲಾರದೇ ಬತ್ತನಾಯನಾಯಿ ಎನ್ನ ಪಿದಣ್ಣಗ ಖಂಡಿತ ನಿಕ್ ಮರಪ್ಪಂದು ಎನ್ನ ಗುಣದಾದ ಅಂದು ಈ ತೆರಿನಾಯಿ ನಿನ್ನ ಕೈ ತೂಪನೇ ಯಾನ್ ದಾನಾನ್ಲ ತಿನಿಯರ ಕೊಡತನ ದಾದ ಕೊಡತದ ಎಂಕ್ ಕೊರುವನ. ಕೃಷ್ಣ ದೇವರೇ, ನಮ್ಮ ವಿದ್ಯಾರ್ಥಿ ಜೀವನದ ನೆನಪುನು ಮಲ್ತೊಂದು ಕುಲ್ಲುನುಂದಾಂಡ ಎನ್ನಲ ಉಡಲು ಉರ್ಕರುಂಡು. ಧರಣಿಯ ಮರನು ನಾಚಿ ಮಣಿದ ತಿರುವರಾಗೆ ಹೇಳಿದನು ನಿನ್ನಯ ಕರುಣೆಯೋಳು ಹೊಲಗಳಲ್ಲಿ ಶೋಧಿಸಿ ದೊರೆತ ಧಾನ್ಯದಿ ಬದುಕುವೆ ತರುವುದೇನು. ಕೃಷ್ಣ ಯಾನು ಓಲು ಉಲ್ಲೆ ಇಂದುವೇ ಎಂಕ್ ಮದತ್ತದ ಪೋಪನ ಸ್ಥಿತಿ ಇತ್ತೆ. ಈ ದ್ವಾರಾವತಿಗೆ ಬತ್ತದ ಪೊಗ್ಗುನಗ ನಿನ್ನ ಇಲ್ಲಡೆಗೆ ಬತ್ತದ ಪೊಗ್ಗುನಗ ಇಂದು ಸ್ವರ್ಗನಾ ಇಂಚ ಎಂಕ ಹಾಕೊಂಡು ಪಂಡ ಯಾನು ಸ್ವರ್ಗನು ತೂತುನಾಯತ್ ಬೇಗೊಡು ಈ ತೂಪಾದೊಡ ಯಾದುಂದೇ ಯಾನು ನಟ್ಟೊನ್ನಾಯ್ ಪಂಡ ಎನ್ನ ಪರಿಸ್ಥಿತಿ ಅಂಚ ಉಂಡು. ಹೌದಾನೆ ಇಂಚಿತ್ರ ಒಂಜಿ ಇಲ್ಲನೇ ಯಾನು ತೂಯಿನ ಅತ್ತು. ಮುಲ್ಪದ ನೆಲಟ್ಟಿ ಯಾನು ನಡತೊಂದು ಪೋನಗ ಯಾನು ತುತ್ತುದನ ಕುಂಟುನು ಅಂತ ದೆರ್ತದೆ ಒಲ್ಲ ನೀರು ಗಡಪೇಣ ಯಾನು ಪಂಡ ಅಡೆಮುಟ್ಟದನ ಭ್ರಮೆ ಒಂಜಿ ಭ್ರಾಂತಿ ಎಂಕ ಆತನ ಪನ್ನನ ಅಂಡ ನಿನ್ನ ವೈಭವ ಏತುಮಲ್ಲ ಅಂದು ತೆರೆಯುಂಡು. ಕೇವಲ ನಿನ್ನನ್ನು ತೂವಡು ಪನ್ಪುನವೇ ಎಂಕಿತ್ತನ ಉದ್ದೇಶ. ನಿನ್ನ ಮೂರ್ತಿನ ತೂಯಿನಡೆಗು ಎನ್ನ ಜೀವನಡು ಸಾರ್ಥಕ್ಯೋ ಯಾನು ಪಡೆ ಅಂದು ಎಂಕ ಆಪುಂಡು. ಬೊಕ್ಕ ತಿನರೆದಾಲ ಕನತನ ಕಾಣಿಕೆ ಕನತನ ಅಂದು ಕೇನುವ ಅಂದು ಕೃಷ್ಣ ಏನನ್ನು ತಮಾಸೆ ಮಲ್ತದು ನಿಕ್ಕದಾನೆ ಲಾಭ ಉಂಡು ತಮಾಸೆನ ಅತ್ತ ನಿನ್ನಾನು ಈತ ವೈಭವಡಿತ್ತನ ಈ ಎನಲೆಕನ್ನ ಬಡವಡ ಬಂಜಿಗ್ ಗಂಜಿಗ್ ಗತಿದಾಂತ ನಂಚಿತ್ನ ಒಂಜಿ ಬಡವಡ ಈ ಎಂಕದಾನೆ ಕನತ್ತ ಅಂದು ಕೇನ್ ಬನೆ ಕೃಷ್ಣ. ಯಾನ್ ಓಲಾಂಡಲ ಏರ್ಲ ಕಂಡೋಡು ಕೆಯ್ಗೊಯ್ನ ಹಿಡ್ದು ಬಕ್ಕ ಕುರಲ್ ವೆಜ್ಜಿದು ಆ ಬಾರಿನ ಕೊಣದು ಐಟು ದಾನೆ ಅಂಡ್ಲ ನಾಲಾರಿ ಅದು ಐಡ್ದು ಗಂಜಿ ಮಲ್ತದು ಉನ್ಪುಣಂಚಿತ್ನ ಬಡವೆ ಎನಲೆಕನ್ನ ನಿಕ್ಕ ಕಾಣಿಕೆ ಕೊರ್ನ ದಾನೆ ಕೊರುವೆ ಯಾನ್ ದಾನೆ ಕನವೆ. ಮಿತ್ರ ಕಪಟ ಮುನಿಸನು ತೋರಿ ಶ್ರೀಧರ ಕಪಟ ಮುನಿಸನು ತೋರಿ ಶ್ರೀಧರ ಕುಮಿತನಂದನೆ ನುಡಿದ ಬಾಯಲಿ ಉಪಚರಿಸಿ ಹಸಿವಡಗುವುದ ನೀ ಕೃಪೆಯೊಳಿಯೈ ತಂದುದ ಕುಮಿತವೇನು ಕುಚೇಲ ಕೃಷ್ಣ ಯಾನಿತ್ತನ ಸ್ಥಿತಿನ ಈ ಪಂಡೊಂದುಲ್ಲ ಈ ಬಡವೆ ಎಂದು ನಿಜವಾದ ನಮ ತೂವಂದ ಕೆಲವು ಸಮಯ ಕರಿಡುಕೊಂಡು ಎನಮಿತ್ತೆ ಇತ್ತಿನ ಪ್ರೀತಿಲಿನ ಮರತ್ತ ಅಂದು ನಿನ್ನ ಪಾತ್ರೆಡು ಅರ್ಥ ಆಪುಂಡು. ಅಂಚಾಂಡೆ ಯಾನು ಎಂಚನೇ ಇಪ್ಪಾಡು ಈ ಏರು ಯಾನಿ ಏರು ನಮ್ಮ ಎಂಚ ಇತ್ತ ಅಂದು ಈ ತೆರಿದುಂಡ ಐನ ಈ ಪಣಿಯರ್ ಎಜ್ಜಾಂಡೆ ಈ ಒವ್ವೇ ಕೊಂಡಲ ಐನ ಯಾನು ತಿಂದುದು ಆ ಸಂತೋಷಡು ನಮ್ಮ ಒಟ್ಟಿಗೆ ಇಪ್ಪನಾಕ್ಲು. ಅಪಗ ಎನಮಿತ್ತು ನಿಕ್ಕಿತ್ತಿನಂಚಿನ ವಿಶ್ವಾಸ ಕಡಿಮೆ ಆತನ ಎಂದು ತೋಜುಂಡು. ಈ ನಾನು ಅಂತ ತಮಾಷೆ ಮಲ್ತಲೆಕ್ಕ ಮಲ್ಪುವ. ಅಯ್ಯೋ ಅಂಚ ಅಪಗ ಈ ಒಳಾನ್ಲ ಪೋದು ಬಣ್ಣಗ ಯಾನ ಕೈ ನಿನ್ನ ಕೈಕು ತೂಪುನ ಎತ್ತ ಆ ನೆನಪಾಣ್ಲ ನೀ ಕಾಯಿ ಜಪಿದಾರ್ದು ಬಣ್ಣಗ ಈ ದಾದಾನ್ಲ ಕೋರು ಒಂದು ಕೇರ್ನಗ ಈ ಯಾನ್ ಬಡವೆ ಅಂಚ ಇಂಚ ಅಂದ್ ಬಣ್ಪ ಅಯ್ಯ ಅಂಚ ಪಂಡಿ ಬೆಟ್ಟಿಗೆ ಎನ್ನ ಬಡವು ತಗ್ಗುಣ ಬಣಿಗೆ ಎನ್ನ ಆಶೆ ಮುಗಿಪುಣ ಬಣಿಗೆ. ಅಪಗ ಈ ದಾದಾನ್ಲ ಕಣತ್ತನ ಕೋರು ಮಾರಾಯ ಯಾನ್ ದಾಲ ಕನತ್ತೇಜಿ ಸ್ವಾಮಿ. ಶ್ರೀವರನ ನುಡಿ ಕೇಳಿ ನಾಜಿಕೆಯಾವರಿದು ಕನ್ನಡ ದಾಲ ಇಜ್ಜಿ ಶ್ರೀವರನ ನುಡಿ ಕೇಳಿ ನಾಚಿಕೆಯಾವರಿಸಿ ತಂದವಲ ಗ್ರಂಥಿಯ ದೇವ ಕಾಣದ ತೆರದಿ ಅಡಗಿದೆ ಭಾವಿಸುತ್ತಿರ ಶ್ರೀಹರಿ ದೇವ ಕಾಣದ ತೆರಗಿ ಅಡಗಿದೆ ಭಾವಿಸುತ್ತಿರ ಶ್ರೀಹರಿ ಶ್ರೀವರನ ನುಡಿ ಕೇಳಿ ನಾಚಿಕೆಯಾವರಿಸಿ ತಂದವಲ ಗ್ರಂಥಿಯ ದೇವ ಕಾಣದ ತೆರದಿ ಅಡಗಿದೆ ಭಾವಿಸುತ್ತಿರ ಶ್ರೀಹರಿ ಅರಿತು ನುಡಿದ ಕೃಷ್ಣ ಕುಚೇಲ ಏನನ್ನು ಒಟ್ಟುಗ ಅಡಿಮೇಲೆ ಮಲ್ತದ ಪಾಡ್ದ ಆಂಡಿ ದಾನೆ ಯಾನ್ ಭೂಮಿದ ಮಿತ್ತು ಉಲ್ಲೆನಾ ಅತ್ತು ಎನಮಿತ್ತೆ ಭೂಮಿ ಬೂರೊಂದುಂಡ ಅಂದ್ ಎಂಕಿತ್ತೆ ತೆರಿಯಂದೆ ಪೋಂಡು ಯಾನ ಕೇಳ್ನ ಆಯ್ಜಡನಿಕ್ ಅಂಚತ್ತು ಬೊಕ ಎಲ್ಲೆ ಪ್ರಾಯಡು ವಿದ್ಯಾರ್ಥಿ ಜೀವನಡು ಏನ ಕೈಟ್ ದಾನೆ ಅಂಡಲೊಂಜಿ ಪರಂದು ಇತ್ತಂಡ ಒಯ್ತದ ತಿನ್ಪೇದನ ಅಯ್ಯ ಅಂದ್ ಅಂದ್. ಆಂಡ ಆನಿದ ಸ್ಥಿತಿಕ್ಕಲ ಇನಿತ ಸ್ಥಿತಿಕ್ಕಲ ನಮ್ಮ ಆಲೋಚನೆ ಮಲ್ಪೊಡ್ಚ. ನಿನ್ನ ಕೈತಡೆಗೆ ಯಾನ್ ಬನ್ನಗ ದಾನೆ ಕಣವೆ ಅಂದ್ ಯಾನ್ ಆಲೋಚನೆ ಮಲ್ಪೊಡು. ನಿಕ್ ಒವು ಕಮ್ಮಿ ಇಂದಲ ತೂವೊಡು. ನಿಕ್ ಒಯ್ಟುಲ ಕಮ್ಮಿಜ್ಜಿ ಒಯ್ಟುಲ ಕಮ್ಮಿ ಇಜ್ಜಂದನ ಈ ಲೋಕಗೆ ದಾತಾರೆ ಎಂದು ಪುದರ್ ಪಡೆಯನಂಚಿತ್ತನ ಈ ನಿಕ್ ಯಾನ್ ದಾನೆ ಅಂಡಲ ಕನತ್ತು ಕೊರ್ಪುಣೊಂದು ಬಂಡ ನೀರಿಡಿತ್ತನ ಕಪ್ಪೆಗ್ ಬಾಜಲಾಪುಂಡ ಅಂದ್ ಕೇನಿಲೆ ಕಾದು ಪೋವು ಅಂಚಿತ್ನ ಒಂಜಿ ಮೂರ್ಖೆ ಯಾನ್ ಅತ್ತಂದು ತೆರಿದು ನಿಕ್ಕು ಕೊರ್ಪುನ ಅಂಚಿತ್ನ ಸುವಸ್ತು ಯಾನಡ ದಾಲ ಇಜ್ಜಿಂದು ತೆರಿದು ಯಾನ ದಾಲ ಕಣೈದಿಜ್ಜಿ ಯಾನ್ ಬಜ್ಜಿ ಕೈಟೆ ಬೈದನು ಕೃಷ್ಣ. ಮಿತ್ರ ಓ ಒವ್ವೇ ಉಪ್ಪಾಡು ವಾ ಬದುಕೇ ಇತ್ತನಲ್ಲ ನೀನೆಲೆಕ್ಕಂತ ನಂಕ್ಲು ಎಂಕ್ ಬೇತಿಯೇರು ಬಣ ನಿನ್ನಾತಿ ಮೋಕ್ಯ ಏನಡ ಬೇತಿಯೇರೇ ಗ್ಲಾಜ್ಜಿ ಅಪಗ ನಿನ್ನ ಕೈಟಾಲ ಕೊಡ್ತೇನೆ ಹೌದದಯ್ಯ ಬತ್ತು ಒಂದು ಬಲವ ಕೊಡುತ್ತೆ ಒಂದು ಫಲವ ಕೊಡುತ್ತೆ ಜಲಮೇಣೊಂದು ಹೂವೊಂದು ಎಲೆಯನಾದರೂ ಒಂದೇ ಭಕ್ತಿಯೊಳಿತ್ತರದು ಮಹಾವೇರು ನಿಭವನಗೆ ತಿಂದು ಭಕ್ತರು ಗೃಹದ ಜವ ತಂದು ಕೊಡಲದರಿಂದ ಮೇಲ ಕೃತಕವನು ನೀಡನಲು. ಮಿತ್ರ, ಯಾನ್ ಬಡವೆ ದಾದನ ಕಂಡ್ರಾಡು ಎಂದು ಈ ಪಣ್ಪ ಮನಸ್ಸನಿಕ್ ಕೊರಡೊಂದು ಇತ್ತಡ ಕೊರಿಯರ ದಾದ ಇದ್ದೀಯ. ಅಪಗ ಎಂಕ್ ಅಂಚಿನ ಭಕ್ಷ್ಯಭೋಜನೇ ಅವಡು ಪಣಪನ ಈ ಅಭಿಪ್ರಾಯ. ನಿನಲಕ್ಕಂತನ ಮನಸ್ಸದ ನರಮಾಣಿ, ನಿನಲಕ್ಕಂತನ ಮೋಕ್ಯದ ಒಂಜಿ ನರಮಾಣಿ ಒವ್ವೇ ಕೊಂಡಲ ಐನು ದೆತೊಂದು ಯಾನು ತಿಂದುದು ಐನು ಆ ಸ್ವೀಕಾರ ಮಲ್ತದು ಸಮಾಧಾನ ಪಡೆಪುಣ ಎಂದು ನಿಕ್ ಗೊತ್ತಿತ್ತಿನ ವಿಷಯ. ಒಂಜಿ ಪರಂದು ಅಣ್ಲತಿಕ್ ಜನಿಕ್ ಅವತ್ತು ನಿನ್ನ ಜೋಕುಲ ಈಯ ಉಂಡುದು ನಿಗ್ಲು ಬುಡ್ನ ಒಂಜಿ ಪುಂಡಿ ದಾದಾನ್ಲ ನುಪ್ಪಾನ್ಲ ಈ ಕಟೊಂದು ಬೈ ಬೈ ಜನ ಬುತ್ತಿ ಆ ಮೃಷ್ಟಾನ್ನ ಭೋಜನ ಅಂದಿ ಅಣ್ಣ ತೆರಿದ್ವೆ. ಅವೇ ಅಂಕ ಮಹಾ ಮೇರು ಪರ್ವತ ಅಂದಿ ಅಣ್ಣ ಎನ್ನಿದ್ವೆ. ಐನ ನೆನಪು the ಒಂದೇ ಈ ಬಜಿಗೈಟ್ ಬಸ್ ಬೈದಾತ. ಹೌದಾದ ಈ ತಪ್ಪದೀಪುನಿ ಹೊರ ಕಿದುಕಲಾಟ ದೀಪ ಹೊರ ಕಿದುಕಲಾಟ ದೀಪ ಬೊಕ್ಕರ ಕೈಟ್ ಬರ್ತದ ಬೆರಿ ಬೆರ್ತಲಿ ಬತ್ವ ದಾದನ ಕಣತ್ತದ. ಹೌದಲ್ಲಜ್ಜಿ ಇಂಚಿ ಕೊರು ಮಾರ ಕೊರು. ಹೌದಾನೆ ಈ ಅಂಕ ವಂಚನೆ ಮಲ್ಪುಣಿ ನಾನೇ ನಿಕ್ ಬೇಜಾರಾಪಣ ದಾನಾಳು ಒಂತೆ ಮಾಡ್ತದೆ ಎಂದು ಮಾಡ್ಪಣ ಬೇಜಾರ ಆತನ ದಾನ ಇಂಚುಕೊರ ಐನು ಇಂಚುಕೊರು. ಕೃಷ್ಣ, ಕುಬೇರೆ ಗಣಪತಿಗೂ ಒಣಸುವಾಡ್ರೆ ಪೋತೆಗೆ ಅವರ ತನ್ನ ಐಶ್ವರ್ಯನು ಪ್ರದರ್ಶನ ಮಲ್ಪಡು ಒಂದು ತೆರಿದು ಬಾರಿ ಮಲ್ಲ ಒಣಸು ಮಲ್ಪದೆಗೆ. ಆ ಒಣಸಿಗೆ ಈಶ್ವರಗ ಪಣ್ಣಾಗ ಎಂಕ ಬರ್ರೆ ಪುರುಷತ್ತಿಜ್ಜಪ್ಪ ಎಂಕಲ ಗಣಪತಿ ಬರ್ಪೆ ಎಂದು వంಡು ಗಡಪುಡಿಯಗೆ. ಅಂಚನೆ ಗಣಪತಿ ಹೋದಾನಾಗ ಆಗ ವಿಷಯ ಗೊತ್ತಾಂಡು ಕುಬೇರೆ ಮಲ್ಲಾದಿಗಣ ಧ್ವಜಾರೆ ಮಲ್ತದನು ಅಂದು. ಅಂಚ ಪೋದು ಗಣಪತಿ ಸೀದಾ ಆ ಅಡಿಗೆ ಅಪ್ಪನಡಿಗೆ ಪೋದು ಇತ್ತನೇನು ಪೂರಾ ತಿಂದದು ಮುಗಿತದು ಬಾಕಿ ದಕ್ಕಲೆಗೆ ಒಣ ಸಿಜ್ಜಿ ಇಂದ ಅಂಡಿಗೆ ಪಾರ್ಬೋದು. ಕುಬೇರೆ ಈಶ್ವರಡನೆ ಬೊಕ್ಕ ಕೆಂಡೆ ಸ್ವಾಮಿ ಇತ್ತೆ ಬಾಕಿ ದಕ್ಕಲೆಗೆ ಒಣ ಸಿಜ್ಜಿ ಪಂತೆ ಪಾಡ್ದಂಡು ಇತ್ತೆ ಒಣಸಗ ದಾನೆ ಮಲ್ಪುಣು ಗಣಪತಿನ ಬಂಜಿದ ಬಡವನ್ ಎಂಚ ಉಂತಾವಣು ಕೆನ್ನಗ ಒಂಜಿ ಬಟ್ರನ ಇಲ್ಲಡೆ ಅಯ್ಯ ಪಲ ಪೋಪೆ ಅಲ್ಪ ಪೋದು ತೂಲ ಅಂದ ಬಣ್ಣಗ ಗಣಪತಿ ಸೀದಾ ಬಟ್ರನಡೆಗೆ ಪೋದಿತ್ತೆಗೆ. ಕುಬೇರೆ ಆ ಬ್ರಾಣನ ಇಲ್ಲಡೆ ಪೋದು ತೂಣಗ ಒಂಜಿ ತೊಲಚಿದ ಇರೇನು ಆ ಗಣಪತಿ ದೇವರೆಗ್ ಬ್ರಾಣೆ ಕೊರ್ನಗ ಐನು ತಿಂದದು ಮಲ್ಲ ಒಂಜಿ ಆಡಿಗೆ ಬುಡ್ತೆಗೆ. ಪಂಡ ದೇವರೆಗ್ ಭಕ್ತೆ ಕೊರ್ನ ಊಲಾ ಮಲ್ಲ ಸಂಪತ್ತು ಊಲಾ ಮಲ್ಲ ಎಂದು ಪನ್ಪನ ತತ್ವನು ಈ ತೋಜಾದ ಕೊರಿಯ. ಆಂಡ ಯಾನು ಈ ಗಂಟನು ಈ ಪೊಡಿ ಬಜಿಲ್ನ ಎಂಚ ನಿಕ್ಕು ಕೊರಡುಂದು ಸಂಕೋಚೋಡಿ ಯಾನು ಪೀರ ದಿವೊಂದನು ಕೃಷ್ಣ ಈ ಒಯ್ತು ದೆತೋ ನೋಡ ಯಾನ್ ದಾನೆ ಮಲ್ಪೊಲಿ. ತಿರುಪುನ ವಸ್ತು ಒವ್ವೆ ಅವಡು ಮನಸ್ಸು ಮಲ್ಲೆ ಆ ವಸ್ತು ಮಲ್ಲೆತ್ತು ಈ ಎಡ್ಡೆ ಮನಸ್ಸುಡು ಓವು ಕರ್ನಲ ಅವು ಎಂಕ್ ಮಲ್ಲ ಪರ್ವತ ಇಂಚುಕೊರು ತಿನ್ಪೇನು. ಒಂದು ಮುಸ್ತಿಯ ಮೆದ್ದು ಮೇಣನ್ನೊಂದು ಮುಸ್ತಿಯ ದಿಂಬನೆಂದು ಆನಂದ ನಿಧಿ ಬಾಯಿಗೆತ್ತಲು ಅನಿತರುಳು ಮಹಾಲಕ್ಷ್ಮೀ ಬಂದು ತಡೆದಳು ಕೈಯನೇನು ಏನಿದೊಂದು ಸೋಜಿಗಜಿಯ ಭಕ್ತರ ಬಂದು ನೀ ತಮ್ಮಯ್ಯ ಸಾಕೆನಲೆಂದ ಕಥೆಯಿಂದ ಆ ಆ ಒಂತಿಲೆ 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 ಕೈಟ್ ಬತ್ತೊಂಡ ಕೈಟ್ ಬತ್ತೊಂಡ ಕಾರಣ ಉಂಡು ದಾನೆ ನೆಂಚಿನ ಇರ್ ತಿನ್ಪುನಿ ಬಜಿಲು. ಅಯ್ಯೋ ದೇವರೇ ಐನ ಕಂತು ಕೊರ್ನೆ ಇಲ್ಲ ಇರೆಲ್ಲ ತೂಣಗ ಭಾರಿ ವಿಚಿತ್ರ ತೋಜುನು ಈ ಚೋದಿಗೊನು ಎನ್ನಿನಾಗ ಅಂದೆ ಭಕ್ತರೇರ್ಲ ದಾಲ ಕಂತು ಕೊರಿಯರ್ದಂಡ ಐನ ಪಕ್ಕ ದೆತ್ತು ತಿನ್ಪುನ ತಿನ್ಪುನೆ ಕೊಂಜಿ ಎಂಚಿನ ಏಸಿಗೆ ಲಾಭ ಜೇರಿಗೆ ತಿನ್ಯಾರ ಏಸಿಗೆ ಬೊಕ್ಕ ಎಂಚಿನ ಭಕ್ತರಿಗೊನ್ನ ಅಂದೆ ದಾಯ ಪಂಡ ಪಂಡ ಆ ಏರ್ ಈರ್ ಈರ್ನ ಯೋಗ್ಯತೆ ಎಂಜಿನ ಆಯನ ಯೋಗ್ಯತೆ ಎಂಜಿನ ಆಯನ ತುನ ಎಂಚ ತೋಜುನು ಈರೇನು ತುನ ಎಂಚ ತೋಜುನು ಅಂದ ಕಣ್ಣಿಗೆ ತೋಜಿನಟ್ಟು ಹೆಚ್ಚು ಕಡಿಮೆ ಈ ಬತ್ತನ ಅತ್ತು ವ್ಯಕ್ತಿತ್ವಡ ಗುಣೊಟ್ಟ ಒಯ್ಟ್ ಗುಣ ಆಯನ ಆಯನ ಒಂದು ಆಯಾಕಾರ ತುನಗನೆ ಆಯನ ಗುಣ ಎತ್ತುಂದಾನೆ ಅಂತ ತೆರಿಯರಾಪುಂಡು ಈರ್ನ ಗುಣ ಈ ಪ್ರಪಂಚೋಡು ಭಾರಿ ಮಲ್ಲವು ಆಯ್ತು ಇಟ್ಟು ರಾಯಕೊರ್ ನೀನು ತಿನ್ಪರ್ ತಿನ್ನೊಡ್ಚಿ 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 ಉಂತು ಯಾನು ಒಂಜಿ ಪುಂಡಿ ದೆತ್ತದು ಬಾಯಿಗೆ ದೀತ್ ಐನು ತಿಂತೆ ಬೊಕ್ಕೊಂಜಿ ಪುಂಡಿ ದೆತ್ತದು ಬಾಯಿಗೆ ಕೊಣಪ್ಪೆ ನನಗೆ ಬತ್ತದ ಕೈಟ್ ಭಕ್ತರ ಕೈಯ ಬಿಡುವಯ ನಿಲ್ಲು ನಿನ್ನ ಕಡುವ ನಿಲ್ಲಿಸದಿರೆ ಕಡು ಭಕ್ತ ಜನರದು ಬಿಡುವುದೆಂತು ಮುನ್ನ ನಡೆ ನಡೆ ನಡೆಯ. ರುಕ್ಮಿಣಿ ಭಕ್ತಿಡಿ ಪ್ರೀತಿಡಿ ಕೊರ್ನಂಚಿನ ಬಜ್ಜಿಲು ಎನ್ನ ಮಿತ್ರಿ ಆ ಸುಧಾಮಿ ಐನು ಸಂತೋಷಡೆ ಅವನು ತಿನ್ಪುನ ಬರ್ತುಗು ಈ ಪಾರು ಬತ್ತದು ಒಂಜಿ ಸೂಟೆ ಪೊಂಜನಕ ಲೆಕ್ಕ ಕೈಟ್ ಬತ್ತೊಂಡತ್ತ ಇಂದೇನು ಆಯ ಆಯ ತೂದು ఆయన మనసు ಎಂಚ ತೋಜು ಎಂಕೆಂಚಾವು ఆయన మనసు ಎಂಚ ಅಂತ ತೆರಿನ ಎನ್ನ ಈ ಕೈಟುವ ತೊಣ್ಯತ್ತೆನ್ನ ಕೆಕ್ಕಿಲಿ ಕಡ್ತನ ಗಾದೆ ಅಂಡ್ ಅಂದ ಯಾನು ಭಕ್ತರು ಕೊರ್ನಂಚಿನ ಒವ್ವೇ ವಸ್ತು ಆಡು ఆయన ಸಂತೋಷಡೆ ಸ್ವೀಕಾರ ಮಲ್ಪುನ ಎನ್ನ ಕರ್ತವ್ಯ ಯಾನು ಇಂಬೆಡ ಏತು ಪ್ರೀತಿ ನಿತ್ತೆ ಅಂದ ಅವು ನಿಕ್ಕು ತೆರಿಯ ಅಂದ ಆಗೆ ಎಂಕ ಗೊತ್ತು ಇಪೋ ಮುಲ್ತು ಎನ್ನ ಎದುರು ಉಂತೊಡ್ಚಿ ಎನ್ನಡ ಪಾತೆರೊಡ್ಚಿ ಎಂಚಿನೇ ಏನಿದೆ ನಿಂತ ರೋಷ ಏನಿದೆ ನಿಂತ ರೋಷ ಎನ್ನೊಳು ದೋಷವು ಏನಿಲ್ಲವಿಲ್ಲ ಲೇಷ. ದೀನನ ಉದೀತನು ಮರೆದಾತನೊಮ್ಮೆ ಧ್ಯಾನಿಸದಿರುವಾತನು ಏನಿದು ಏನು ಇಂಥ ರೋಷ. ಓಹೋ, ಇರಿಗೆ ಭಾರಿ ಕೋಪ ಬತ್ತಂತ ತೋಜಡತ್ತೆ. ಬರಂದ ಇರೆಗ್ಲ ಕೋಪ. ದಾಯಿಗೆ ಇರೆಗೆ ಈ ಕೋಪ? ಏನಡ ಕೋಪ ಅಲ್ಪನಂಚಿನ ಆತ್ಮಲ್ಲ ದೋಷ ಏನಡ ದಾದುಂಡು, ಏನಡ ದಾಲ ಆ ದೋಷ ಇಜ್ಜಿ. ನಿನ್ನ ಸ್ವಭಾವನ ತೂದು ನಿನ್ನ ಈ ನಂಜಿ ಮತ್ತರ ಓಲ್ಲ ಬಿಡಾಯ. ಇಜ್ಜಿ ಇಜ್ಜಿ ಇಜ್ಜಿ, ಯಾನ ನಂಜಿ ಮಚ್ಚರ ಮಲ್ತಿಜ್ಜಿ. ಬೊಕ? ಈರೆ ಆಲೋಚನೆ ಅಲ್ಪ್ಲೆ. ಈರೆ ಗಾಯ ಮಲ್ಲ ಭಕ್ತಿ. ಆಯ ಕಂತು ಕೊರ್ನೆ ಬಜಿಲು. ಅಂದ್. ಈರ್ ತಿಂದರತ್ತೆ. ಅಂದೆ. ಈರ್ ತಿಂದ ನೀನು ತೂನಾಗ ಇಂಕ ದಾನೆ ತೋಜಿನ ಗೊತ್ತುಂಡೆ. ಇಂಬೆ ಬಾರಿ ಎಡ್ಡೆಂದನೇ ಅಂದ್, ಮಲ್ಲ ಭಕ್ತಿಲ್ಲ ಅಂದ್. ಅಂಡ ಏರ್ನ ಭಕ್ತಿ? ಏರ್ನ? ಈರ್ನ ವರ್ಯನ ಮಾತ್ರ ಭಕ್ತಿ, ಬಾಕಿ ದಕ್ಕಲ ನಂಬ್ಯಾಗ ನೆನಪೇ ಇಜ್ಜಿ. ಆಯ್ತಾ ಅರ್ಥ? ಆಯ್ತಾಯ್ತು, ಯಾನ್ ಯಾನ್ ಒಂಜಿ ಈರ್ನ ಬುಡಿದಿ. ನಿನ್ನ ನರ್ಚಿಸಿ ಭಜಿಸುವರ, ನಿನ್ನ ನರ್ಚಿಸಿ ಭಜಿಸುವರ ಎನ್ನುನ್ನತ ಮನಸಾಜ ಭಗದರು ಎನ್ನೊಳಗದ ದೇವದೇವರನ್ನು ಲೋರೈ. ಓಹೋ, ನಿನ್ನ ಪಾತ್ರದ ಅರ್ಥಾಪಣೆ. ಬೊಕೈತೆ ಈರೇನೆ ಪೂಜೆ ಮಲ್ತಂಡ ಯಾವ ಏನೇನು ಈರ್ನ ಬುಡಿದಿ ಏನೇನು ಪೂಜೆ ಮಲ್ಪೇನೆ ಎಲ್ಲ ಒಂಚೂರು ಭಕ್ತಿ ಉಂಡಾಗ. ಯಾನು ದೇವೇರಿ ಏನನ್ನು ಪೂಜೆ ಮಲ್ಪುವೆ, ನಿನ್ನನ್ನು ಪೂಜೆ ಮಲ್ಪುಜೆ ಐಡ್ದ ಅದು ನಿಕ್ಕು ಈ ಬಿಸಿರು. ಬೊಕ ಬರಂದ ಕುಲ್ವ. ಅಂದ. ನಿನ್ನ ಪಾತ್ರಡೆ ನಮ್ಮನ್ನು ಬೇತೆ ಬೇತೆ ಮಲ್ತೊಂಡ ತಾಯಿ. ಅವೆಂಚ? ಈ ಬೇತೆ ಯಾನು ಬೇತೆ ಎಂದ ಅಂಡತ್ತ ಪಾತ್ರಡು. ಅವೆಂಚ? ಇದು ಏನನ್ನು ಪೂಜೆ ಮಲ್ತಂಡ, ಅವ್ನು ನಿನ್ನನ್ನು ಪೂಜೆ ಮಲ್ತನ ಪಾಲನೆ ಎತ್ತ. ಅವೆಂಚ? ತಾಯಿ ಬಂಡ ಯಾನೇ ಈ ಈಯೇ ಯಾನು. ನಮ್ಮ ಇರುವೆರಿ ಒಂಜಿ ಒಂಜಿ ನಾಣ್ಯದ ರಡ್ಡು ಮಾಣದ ಲೆಕ್ಕ. ಕಂಡನಿ ಬಡತಿ ಮಣಪುರೇನು ಈ ಅಭಿಪ್ರಾಯಡು ಈ ಬೇತೆ ಭೇದ ಭಾವನೆಡು ಪಾತಿರು ಅಣಪುನ ಉಂದೆಟ್ಟೆ ತೆರಿಂಡು. ಆಯ ಭಕ್ತಿ ಏನನ್ನು ಪೂಜೆ ಮಲ್ಪಿಂದ ಅವನಿಕ್ ಸಂದನು ಎಂದು ಲೆಕ್ಕ. ಅವಾಗ ಎನಡನಿಕ್ ಭಕ್ತಿ ಉಂಡ, ಪ್ರೀತಿ ಉಂಡ, ಕಂಡನಿ ಇಂದು ಮಣಪುನ ಆ ಮೋಕೆ ಉಂಡುಂದಾಂಡ ಏನನ್ನು ಪೂಜೆ ಮಲ್ತನ, ಏನನ್ನು ಏರು ಪೂಜೆ ಮಲ್ಪೇರ ಆಕ್ಲೇನು ಈ ಪೂಜೆ ಮಲ್ಪೋಡು, ಅವು ನಿನ್ನ ಕರ್ತವ್ಯ. ಅತ್ತಂದೆ ನಮ್ಮ ದೇವತ್ವದ ನೆಲೆತ ಸ್ಥಾನದ ಆ ಯೋಗ್ಯತೆ ಇಂದು ಐನು ಮಾತ ಬುಡ್ದು ಈ ನಂಜಿ ಕಾರುವ ನಡಪು ಬಲ್ತು. ಓಡೆ ನಡಪು ನಾನು ದಾಯ ನಡಪುಡು. ನೀನೆ ನಿಶ್ಚಲ ಬ್ರಹ್ಮನು, ನೀನೆ ನಿಶ್ಚಲ ಬ್ರಹ್ಮನು, ಆದರೆ ತೋರ್ಪೆ ನಾನಾದೇವೌಘವನ್ನು ಧ್ಯಾನಿಸುತ್ತ ಇಷ್ಟಾರ್ಥವನ್ನು ಪಡೆಯುವ ರೂಢಿಯ ನಿಯಮಿಸಿದೆ ನೀನು. ಓ, ಇರಗಿತ ಪಿಸಂಟ್ ಬರ್ತಂಡತ್ತೆ ಅಂದ್ಯೆ ಈರು ದೇವರು. ಈರು ಇಡೀ ಲೋಕಗೆ ದೇವರು. ನಿಜವಾದಂಡ ಈ ಲೋಕೊಡಿತನ ಮಾತಾ ಜೀವರಾಶಿಲೆಗಳ ಸೃಷ್ಟಿಗೆ ಕಾರಣ ಬ್ರಹ್ಮದೇವರಿಗೆ, ಪರಬ್ರಹ್ಮೇನ್. ಆ ಪರಬ್ರಹ್ಮಗಳ ಈರು they ಅಮ್ಮೆಗೆ. ಅಪ್ಪಾಗ ಈರ್ನ ದೇವತ್ವದ ಮಟ್ಟ ಬಾರಿ ಮಲ್ಲ. ಈರಿನ ಬುಡದಿ ಆಯ್ನ ಯಾನು ಈರೆಡ್ದ ಹತ್ರ ಈ ಈರೆಗ್ ಮಲ್ತನ ಪೂಜೆ ಎಂಕ ಮಲ್ತಲೆ ಕಂದೀರ್ ಪನ್ ಪರತ್ತೆ. ಅವು ಆ ಪೂಜೆ ಈ ಲೋಕಡು ಒರಿಯೇ ದೇವರಿಂದ ನಮಗ್ ರೈತಂಡಲ್ಲ. ಈ ಲೋಕದ ಜನಕುಲ್ ದಾನೆ ಅಲ್ಪೇರು. ಅಲ್ಪ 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 ಒಂಜಿನ ದೇವಸ್ಥಾನ ಕಟ್ಟುದು ಇಂದು ಈಶ್ವರ ದೇವರ ದೇವಸ್ಥಾನ, ಅವು ರೇಣುಕಾ ದೇವಿನ ದೇವಸ್ಥಾನ, ಇಂದು ಸೀತಾದೇವಿನ ದೇವಸ್ಥಾನ ಪಂಡದ ಬೇತೆ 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 ರೀತಿ ಪೂಜೆ ಮಲ್ಪುಜಾರ. ಪೂಜೆ ಮಲ್ತಿನಕ್ಕೆ ಸರಿಯಾದ ಅವ ದೇವರ ಅಕ್ಲೆ ಸರಿಯಾದ ಫಲ ಕೊರ್ಪೇರು. ತೂಲೆಂಬೆ ಈತ ಮಲ್ಲ ಭಕ್ತಿ ಪರಬ್ರಹ್ಮ ವಸ್ತು ಆಯ್ನ ಈರೇನುಂಬೆ ಪೂಜೆ ಮಲ್ಪೆ. ಇಂಬೆ ಏನನ ಈ ಸಿರಿಗ ಸಿರಿ ಸಂಪತ್ತದ ದೇವತೆ ಆಯ್ನ ಏನನ್ನು ಇಂಬೆ ಒಂಜಿ ಚೂರಾಂಡ್ಲ ಪೂಜೆ ಮಲ್ಪೇನ. ಪೂಜೆ ಮಲ್ತದ್ದು ಅಂಡೆ ಇಂಚಿನ ದರಿದ್ರ ಬರ್ರೆತ್ತನ ಯಾನ್ ಪನ್ ಪ್ರೀತಿ ಈರೇನು ಪೂಜೆ ಮಲ್ತು ಬಿಟ್ಟು ಎಂಕ ಸಂತೋಷನೇ. ಪ್ರತ್ಯೇಕ ಏನನ್ನ ಪೂಜೆ ಮಲ್ತು ಇಂಬೆ ಖಂಡಿತ ದರಿದ್ರ ಬೈದಾನ. ಅಂಬೆಗ್ ಚೂರ್ಲ ಏರೇನು ಗೊತ್ತಿನ ಏರು ಗೊತ್ತುಂಡ ಏರು ಎತ್ತದಿರು ನಾಲಗೆಯ ಕರ್ಮಟ ಎತ್ತದಿರು ನಾಲಗೆಯ ಕರ್ಮಟ ವೃತ್ತಿ ಅವರಿಗೆ ಹಲವು ದೇವರ ಸೂತ್ರವಲ್ಲದೆ ಏಕನಿಷ್ಠೆಯು ಭಕ್ತಗಲ್ಲ. ಅವ ನೀನಡ ನಂಜಿದ ಬೇರು ಊರ್ದುಂಡು ಅನ್ಪುನಕ್ ಈ ಪಾತ್ರ ಸಾಕ್ಷಿ. ಓ ಏ ನಂಜಿ ಇತ್ತೆ ಅಂಚೆ ಮಾತ ಪೂಜೆ ಮಲ್ಪೇರು ಈ ಪಣ್ಪತ್ ಅಂದ್ ಅವು ಏರು ಪೂಜೆ ಮಲ್ಪುಣಿ ಏರು ಭಕ್ತರು ಅತ್ತು ಅಜ್ಞಾನಿಲು. ದಾಯೆ ತೂಯಿನ ತೂಯಿನ ಆ ದೇವಸ್ಥಾನಕ್ಕೂ ಕೈ ಮುಗಿದು ಇತ್ತಿನ ದೇವರನ್ನು ಮಾತ ಆ ನಂಬೊಂದು ಇಪ್ಪುನಕುಲು ಬಜಿ ಡಾಂಬಿಕ ಪೂಜೆ ಎಂದ ಲೆಕ್ಕ ದಾನಲ್ಲ ಅಪ್ಪಗ ಅಪ್ಪಗ ಅಕ್ಲೆಗ ಆವಡಾಯನಂಚಿನ ಕೆಲಸಕ್ಕೂ ಬಡದು ನಿಜವಾದ ಮನಸ್ಸು ಭಕ್ತಿ ಇತ್ತದು ಅಕ್ಕಲ್ನ ಕೆಲಸ ಹತ್ತಿ ದೇವರಿಗೆ ಕೈ ಮುಗಿ 25 ದೇವರನ್ನ 1000 ದೇವರನ್ನ ಪೂಜಾರ್ಲೆಪ್ಪುಡಿ ಬಕ್ಕ ಆ ಕೆಲಸ ಮುಗ್ಗಿಬೆಟ್ಟಿಗೆ ಆ ದೇವರನ್ನ ನೆನಪಿಪ್ಪುಜಿ ನಿಜವಾಯಿನ ಭಕ್ತಿ ನ್ಯಾಯಮಾನಂಚಿನ ಆ ಸರಿಯಾಯಿನ ತಾದಿರು ಪೋಪನಾಯೆ ಆಯೆ ಒರಿಯನೇ ದೇವರೆಂದು ತೆರಿಪೆ ಹೆಚ್ಚದಾಯೆ ದೇವರೇ ತನ್ನಡನೇ ಉಳ್ಳೆಂದು ತೆರಿಂಡಲ್ಲ ತಪ್ಪ ಒಂದು ಅಪಗ ಭಕ್ತ ಆಯ್ನ ಓಲು ಪ್ರಾರ್ಥನೆ ಮಲ್ಪೇನು ಅವನು ದೇವರ ತಂದೆ ದೇವರಿಗಾದ ಭಕ್ತಿರತ್ತು ನನಗ ಲೋಕೋಗೆ ದೇವರಿಯಾನು ವಿಶ್ವಾಧ್ಯಕ್ಷ ಎಂದು ಎಂಕ ಪೂಜಾರುಂಡು ಅಂದತ್ತ ಅಪಗ ವಿಶ್ವಗೆ ದೇವರಿ ಆನಂದ ಅನಗ ಏನೇನು ಪೂಜೆ ಮಲ್ತನ ಮಾತೆರೆನ್ನ ಪೂಜೆ ಮಲ್ತನ ಪಾಲ ಬರ್ತದೆ ಪಣಪನ ಚರಿಪುರಂಚಿನ ಪುಣ್ಯಾದಿಗೆ ಆಯ್ ಅಂಚಿನ ಎಡ ಈ ಈ ರೀತಿಯ ಅಭಿಪ್ರಾಯ ದಿವಂದತ್ತ ಆಗ ವಂಚನೆ ಮಲ್ತದತ್ತ ಅತ್ತಂದೆ ಎನ್ನ ಭಕ್ತಿ ಆಯ್ ಆ ಏತ್ ಬಡತನಡುಳ್ಳೆ ಗೊತ್ತುಂಡ ಅಂದ ನೆಕ್ ಕಾರಣ ಏರು ಏರು ಈ ಯಾನೆ ಅಪಗ ಈ ಶ್ರೀಮಂತಿಗೆದ ಈ ಅಭಿಮಾನ ದೇವತೆ ಅಧಿದೇವತೆ ಈ ಅಂದಾತ ಈ ಒಲಿ ಅಂದಾಂಡ ಏರೆಗಳ ಬಡತನ ಬರೆಯಲು ಸಾಧ್ಯನೇ ಇದ್ದಿ ಅಪಗ ಎನನೇ ಪೂಜೆ ಮಲ್ಪುವೆ ನಿನನ ಆಯ್ ಪೂಜೆ ಮಲ್ಪುಜೆ ಎಂದು ಮಣಪುನ ಅಭಿಪ್ರಾಯಡು ಆಯನ ಇಲ್ಲಡೆ ಈ ಕಾರದೀತಜ ದರಿದ್ರ ಆಯನ ಇಲ್ಲಡೆ ಈ ದೃಷ್ಟಿ ದೀತಜ ಅಕ್ಕಡ ಅನುಗ್ರಹ ಈ ಮಲ್ತಿಜ ಅಂದ ಮಣಪುನೆ ಅವು ಸಾಕ್ಷಿ ಐಡ್ದಾದು ಮತ್ತರ ಇಂಚಿನ ಮಾತ ನಿನ್ನಲಕ್ಕಂತನ ಎನ್ನ ಬಡದಿಗೆ ನಿನ್ನ ಯೋಗ್ಯತೆ ದಾದ ಈ ತೆರಿ ಒಣ್ಣ ಉಪ್ಪೆರೆ ಬಲ್ಲಿತ್ತು ಅಪ್ಪ ಈ ಏಪ ಇಂಚಿನ ಪಾತ್ರ ಮಣ್ಪನ ನಿನ್ನ ನಾಂಡ್ಲ ಬಿಡುವೆ ಇಂಚಿನ ಎನ್ನ ಭಕ್ತರನ್ನು ಬುಡಯಂದು ಮಣ್ಪನ ನೀ ತೆರಿನಾಲ್ ಹಿಡ್ದಾದು ಈ ಪಾತ್ರನು ಈ ಪನ್ನೀರ ಬಲ್ಲಿ ಉಳಿತು ಪೋ ಸ್ವಾಮಿ ಒಂದೇ ಭಾಗ್ಯಗಳು ಒಂದಿರದೈದು ಆನಂದದಿಂದರಡನೆ ತಿಂದರೆ ಗತಿಯೇ ದೇವಾ. ಸ್ವಾಮಿ ಸಮ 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 ಈರ್ನ ಪಾತ್ರ ಈರ್ನ ಈ ನೀತಿದ ಪಾತ್ರನು ಕೇನ್ನಗ ಇಂಕ ಇತ್ತೆ ಅರ್ಥ ನಂಜಿ ಮಚ್ಚರ ಮಲ್ತನಾಂಡ ಈ ಲೋಕಡು ಏಪಲ ಏರೆಗಳ ಎಡ್ಡೆವರ ಸಾಧ್ಯನೇ ಇಜ್ಜಿ. ಈ ನಂಜಿ ಮಚ್ಚರ ಇಂಕ ದಾಯ ಬತ್ತಂಡು ಮಹಾಲಕ್ಷ್ಮಿ ಮಹಾವಿಷ್ಣುನ ಬುಡದಿ ಆಯ್ನ ಇಂಕ ನಂಜಿ ಮಚ್ಚರ ಬರೇರ್ನೇ ಬಲ್ಲಿತ್ತನು ಯಾನ್ ಇತ್ತ ಆಲೋಚನೆ ಮಲ್ಪುನಿ ಈ ಕರ್ಮಭೂಮಿಗೆ ಯಾನು ಬೈದೆ ಇಂಚ ಒರಿಯನ ಮಗಲ ಅದು ಬತ್ತದೆ ಒರ್ತಿಗೆ ಒರ್ತಿನ ಬಂಜಿರ್ದು ಜತದ ಬೈದನಲ್ಲ ಐನಿಡ್ದ ಹತ್ರ ಆ ಮನುಷ್ಯರ್ನ ಮಲ್ಪಡಾಯಿನ ಕರ್ಮಲು ಎಂಕ ಅಂಟದು ಪೋಂಡದನ್ನ ಅಂಚಾದ ಎಂಕ ನಂಜಿ ಮಚ್ಚರ ಬತ್ತಂಡು ನಾನು ಐನ್ ಪೂರ ಬುಡಿಯೇ ಈರು ಆ ಸಾದಿನ ಪತ್ತ ನಡತೊಂದುಲ್ಲಾರ ಅವೇ ಸಾದಿಡಿ ಯಾಲ್ನ ಪೋಪುನ ಸರಿಂದು ತೋಜುಂಡು ಅಂಡ ಇತ್ತೆ ಏನ ಅಡೆ ಪೋಲ ಆಯನ ದರಿದ್ರನು ದೂರ ಮಲ್ಪ ಅಂದ್ ಪನ್ಪಾರು ಅಡೆ ಒಂಜಿ ಯಾನ್ ಪೋಪುಜಿ ಈರು ಒಂಜಿ ಒಂಜಿ ಪುಂಡಿ ಬಜಿಲ್ದ ತಿನ್ನರತಿ ಒಂಜಿ ಪುಂಡಿ ಬಜಿಲ್ದ ತಿನ್ನಗನೇ ಆಯಗ ಬೋಡ್ತನಾತ ಸಂಪತ್ತವಲ ಆತನ ಇತ್ತೇನೆ ನಾನೊಂಜಿ ಪುಂಡಿ ಇರು ಬಜಿಲ್ದ ತಿಂದರಡ ಆಯಗ ಸಂಪತ್ತು ಪನ್ಪುನ ಏ ತಾವು ಪನೇರ ಸಾಧ್ಯ ಇಜ್ಜಿ ಸಂಪತ್ತು ಬತ್ತಿನ ಆ ಕುಚೇಲೆಲ ಸುಧಾಮೇಲ ಕಡೆಕ್ ನಮನ್ ಪೂರ ಮದಪ್ಪಿ ಅಂಚ ಅದು ಒಂದೇ ಸಂಪತ್ತು ಯಾವ ಆಯಗ ಇರು ಒಂಜಿ ಪುಂಡಿ ತಿಂದಿನಡೆಗೆ ಕಾಯ್ದು ಮಲ್ಪಲೆ ಅನ್ಲ ಬೋಪುಚಿ ಇರು ನನ್ನ ತಿನ್ಪುಲ್ಲ ಬಡ್ಚಿ ಸಂಪತ್ತ ಆಗ ಬೋಡ್ತನಾತ ಆತನ ನಿನ್ನ ಜಯ ತೆರದಿ ನಡೆವೆ ಗುಣ ವಿಧ ವಿಧದಿ ನಿನ್ನ ಜಯ ತೆರದಿ ನಡೆವೆ ಗುಣ ವಿಧ ವಿಧದಿ ನಿನ್ನ ನಡತೆಯ ಮನ್ನಿಸಿ ಪೂಜೆಗೆ ನಿನ್ನ ನಡತೆಯ ಮನ್ನಿಸಿ ಪೂಜೆಗಳನ್ನು ನಿನ್ನವರಿಗೆ ಇನ್ನು ನಡೆಸೈ ನಿನ್ನ ಜಯ ತೆರದಿ ನಡೆವೆ ಗುಣವ ವಿಧ ವಿಧದಿ. ಅಪಗ ನನ್ನ ಅಂಚಿನ ನಂಜಿನ ದಿವೊಂಜ ಎನ್ನ ಅಪ್ಪಣೆ ಪ್ರಕಾರ ಎನ್ನ ಮನಸ್ಸು ಪ್ರಕಾರ ಈ ಅರ್ಥ ಮತ್ತೊಂದು ನಡಪುನಂಚಿನ ಯೋಗ್ಯತೆ ಇತ್ತರಲ್ಲ ಅಂಚನೆ ನಡಪುವ ಅಂದ್ ಮನ್ಪುನ ಈ ಅಭಿಪ್ರಾಯ ಎಡ್ಡಾಂಡ್ ಸಂತೋಷ. ಅಪಗ ಈ ತ್ರೇಟ ಈ ಇಂಬ್ಯಾಗ್ ಅಂಚನೆ ಈ ದರಿದ್ರ ಕೊರತು ಜಂಡ ಲೋಕದ ಕ್ಲಗಂಬಿಯನ ಗುಣದಾದ ಯೋಗ್ಯತೆ ಅಂತ ತೆರಿಯಲ್ಲ ಸಾಧ್ಯ ಇದ್ದಾನೆ. ಗಂಧನು ಚಂದನನು ಅರತ್ತದು ಎಂಚಾಯ್ತ ಪರಿಮಳನು ತೆರಿಪುಡ ಅಂಚನೆ ಭಕ್ತಿಗೆ ಭಕ್ತಿಡು ನಡಪನಾಯನು ಅವತ್ತಿನ ಒಂಜಿ ಪರಮಾತ್ಮನ ಭಕ್ತನು ಈ ರೀತಿಯ ಕಷ್ಟ ಕೊರತೆ ಪರೀಕ್ಷೆ ಮಲ್ತನ ಲೋಕಗಾಯನ ಯೋಗ್ಯತೆ ದಾದ ಅಂತ ಅರ್ಥ ಆಪುಂಡು. ಬೊಕ್ಕೊರೆಗಳ ತೆರಿಯುಂಡು ತೆರಿಯುಂಡು ಅತ್ತಂದ ಆಯನ ಆಯನ ಮನಸ್ಸುಡಿತ್ತಿನಂಚಿನ ಕಲ್ಮಶಲು ಪೂರ ದೂರ ಆಯರೆ ಒಂಜಿ ತಾದಿ ಆಪುಂಡು. ತಾದಿ ಆಪುಂಡು. ಎಡ್ಡೆ ಅನುಕೂಲನೆ ಆಂಡು ನಮ್ಮ ಮಲ್ಪುರಂಚಿನ ಕೆಲಸ ತೋರಿಕೆಗೆ ಮೇಲಿಗೆ ತೂಪುರಂಚಿನ ಕಣ್ಣಡು ಅವು ಅನ್ಯಾಯ ಅಂದು ತೋಜಿನ್ಲ ಇಂದೆಟ್ ಅರ್ಥ ಉಂಡು ಒಂದು ಪಡ್ಪನೇನು ನಿನ್ನ ಪಾತ್ರ ಏನು ತೆರಿಯರಾಪುಂಡು. ಆಡು ಎಂಕ್ಲಿ ಮಲ್ತನ ಕೆಲಸೋಡು ಪಕ್ಕಡ್ದ ಪಕ್ಕನ ಪಿಸಿರು ಬತ್ತಂಡು ಈ ಅಂಚಿನ ಲತ್ತು ಈ ಅಪಗ ಅಂಚಿನ ಅಕ್ಲಡ ಆ ಮರ್ಯಾದಿನ ಪ್ರೀತಿನ ದೀದಿ ನಡಪಂಚಿನ ಈ ಅವಕಾಶ ಎರಡೊಂಡ ಅಕ್ಲಿಗೆ ಅನುಗ್ರಹ ನಮ್ಮ ಬೋಡೆ ಬೋಡು ಸಂತೋಷ ಡಿಪ್ಪಲ ಆವಡು ಇರೇನು ನಂಬಿನಂಚಿನ ಭಕ್ತರನ್ನ ಮಾತ ದರಿದ್ರನ್ನ ಇಲ್ಲಡೆಲ್ಲ ಪೋದೆ ಅನು ನೆಲೆ ಅಪ್ಪೆ. ಸುಧಾಮ ಅನುಕೂಲ ವಿಧ ವಿಧರಿ ಪ್ರಾರ್ಥಿಸು ಹಿಡಿ ಬ್ರದುಕವನು ಕೆಳಕ್ಕೆ ಇರಿಸಿ ಅತ್ಯಾನಂದದಿಂದ ಇಳೆಯನ ಕೂಡಿ ಆರೋಗಣೆಯ ಮಾಡಿ ಪವಡಿಸಲು ಶ್ರೀಕೃಷ್ಣ ಯೋಚಿಸಿದನು. ಅನವರತ ಸ್ಮರಿಸುವರಿಗಾವಂಗೇಕೆ ಜನಜರಿತ ವಿವನನು ಅನುಪಮದ ಕಥನವೆಂಬೋ ಸತ್ಯ ಗಣಪತಿಯ ವ್ರತಗೈಸೆ ಸದ್ಯದುಲ್ ಫಲ ದೊರಕಿ ಸುಪ್ರತಿಷ್ಠೆಯ ಪಡೆವನು. ಆ ಕುಚೇಲ ಕೃಷ್ಣ ಏತೋ ಸಮಯಡು ತೂವಂದನ ನಾನು ತೂಪುನಂಚಿನ ಭಾಗ್ಯಂಕ ಬತ್ತಿನ ಬಣ್ಪುನ ಸಮಾಧಾನಡು ಈತ ಪಾತೆರೆ ಎತ್ತಂದೆ ಈ ಕಣತಿನ ದೆತೊಂದು ಯಾನ ತಿಂದು ಸಂತೋಷ ಪಡೆಯತ್ತಂದೆ ನಿಕ್ಕು ಬಡವಾಪುಣ ನಿಕ್ಕು ಬಾಜಲಾಪುಣ ಅಂದು ಯಾನ ವಿಚಾರ ಮಲ್ತೀಜಿ. ಅಪಗ ಈ ಬತ್ತನಾಯೆ ಕೆಲವು ದಿನ ಮುಲ್ಪ ಉಂತುದು ನಮ್ಮ ಒಟ್ಟು ಒಪ್ಪ ತಪ್ಪ ಒಟ್ಟಿಗೆ ಇತ್ತದು ಬೊಕ್ಕ ಈ ಪೋಡು ಅನ್ಪುನ ಒಂಜಿ ಆಶೆ ಉಂಡು ಅವ ಬಯ್ಯ ಒಂದು ಬತ್ತನ ಏನಿ ಮೀದು ನಮ್ಮ ಒಣಸು ಬರ್ತದೆ ಒಂಜಿ ಬಜೆಟ್ ಜೆತ್ತದು ಎಲ್ಲೆ ಮುಲ್ಪ ತೂಪನಂಚಿನ ಮಾತ ಜಾಗೆಲುಂಡು ಆ ವಸ್ತುಲುಂಡು ಐನ್ ಮಾತ ತೂದು ಸಂತೋಷ ಪಡೆಯುಡು ಅನ್ಪನ ಆಶೆ ಉಂಡು. ಅತ್ತಂದೆ ನಿಕ್ ನನೊಂಜಿ ವಿಷಯನೇ ಅಂತ ತೆರಿಪೋಡುಂದುಲ್ಲೆ. ಕೃಷ್ಣ ಏನ ಕೈಟಿತ್ತನ ಬಜಿಲ್ನ ಒಯ್ತು ದೆತ್ತದು ಆ ಬಜಿಲ್ನ ತಿನ್ನಗ ಬಜಿಲ್ನ ಕನ್ನಡ ತುವಂದನಾಯ ಕೃಷ್ಣೇಂದ್ರ ಪನ್ಪುಲೇಕ ತೋಜೋಡು ಆ ಕ್ರಮೊಟ್ಟು ಈರ ಬಜಿಲ್ನ ತಿಂದಾರು ಪಂಡ ಎನ್ನ ಮಿತ್ತಿರಗಿತ್ತನ ಪ್ರೀತಿ ಅನುರಾಗ ವಾತ್ಸಲ್ಯನೇ ಅಂದಕ್ಕೆ ಕಾರಣ ಅಂದ ಅರ್ಥ. ಸ್ವಾಮಿ ಈರಡ ಇನಿ ಈರ್ನ ಒಟ್ಟುಗು ಸಹಪಂಕ್ತಿ ಭೋಜನ ಆ ಅವಕಾಶಲ ಎಂಕ್ ತಿಕ್ಕುಣು ಅಂಡ ನೆಡ್ದು ಮಿತ್ತಿದ ಭಾಗ್ಯ ಬೇತೆ ಒವ್ಲ ಇಜ್ಜಿ ಅವು ತಂದೆ ನನ್ನ ಮಿತ್ತಿಗೆ ಎಂಕ್ ದಾನೆಂಡಲ ನಿರ್ದೇಶನ ಈರ್ ಕೊರ್ಪರಂದ ಇತ್ತನ ಅಂಡ ಈರ್ನ ಶ್ರೀಮುಖರದು ಬರ್ಪನ ಪಾತೆರ ಓ ವೇದ ವಾಕ್ಯ ಅಂದು ತೆರಿದು ತರೆಟ್ಟು ತುಂಬನುವೆ ದಾನೆ ಸ್ವಾಮಿ. ಈ ಮಲ್ಪುರಂಚಿನ ಒವ್ವೇ ಕೆಲಸ ಅವು ನಿನ್ನ ಎಡ್ಡೆಪ್ಪುಗು ಅವತ್ತಿನ ನಿನ್ನ ಬದುಕು ಭಾಗ್ಯ ಹೆಚ್ಚರಣೆ ಅತ್ತು ಲೋಕ ಒಂಜಿ ಪಾಟುಗುಂದುಲ ಇತ್ತನಂಚಿನ ಜಾಗೆಡಿತ್ತನ ಪಂಡ ಎಂಕಲ ಗುರುಕುಲ್ಡನೆ ವಿದ್ಯೆ ಕಲ್ತನ ಈ ಸರ್ವ ವಿಷಯನು ತೆರಿನ ಬ್ರಾಣಿ ಈ ಬ್ರಾಣಿ ನನೋರಿಯಗು ಆ ಉಪದೇಶ ಮಲ್ಪುರಂಚಿನ ಹಕ್ಕು ಬಡೈನಾಯ್ ಐಡ್ದಾದು ನಿಕ್ಕೊಂಜಿ ಕತೆ ಯಾನ ಪಂಡದು ನಿನಾಡ್ದು ಲೋಕಗ ಅರ್ಥ ಒಂದು ಯಾನ್ ನಿಕ್ ತೆರಿಪಾವೆ ಎನ್ನ ಮೂಲಕ ಲೋಕಗು ಪಾಠ ಈರ್ನ ಬಾಯಿ ಹಿಡಿದು ದಾನೆ ಸ್ವಾಮಿ. ಸತ್ಯ ಗಣಪತಿನ ಆ ವ್ರತ ಮಲ್ತದು ಶುಕ್ರವಾರದಾನಿ ಆ ಗಣಪತಿನ ಪ್ರೀತಿಗೆ ಏರ್ ಪಾತ್ರರಾಪೆರ ಅಕ್ಲನ ದರಿದ್ರ ದೂರಾಪುಂಡು. ಅಂಚನೆ ಈ ವ್ರತನು ನಿತ್ಯಂದ ಎಂಕ್ಲ ಇಲ್ಲ ಈ ಅರಮನೆಟ್ಟು ಮಲ್ತೊಂದೇ ಉಂಡು ಐನ್ ಈಲ ಮಲ್ತದು ಆ ಪ್ರಸಾದ ಪಡೆದು ಈ ಸಂಪತ್ತಿನ ಮೆರೆಯುಡು ಒಂದು ಎನ್ನ ಆಶೆ. ಸ್ವಾಮಿ ಏರಂದಿತ್ತ ತೆರಿ ನೀನೆ ನಿಜ ದೈವ ಈ ನಿಜ ದೈವ ನೀನೆ ನಿಜ ದೈವ ನಿನ್ನಾಜ್ಞೆಯೆಂದು ಈ ವ್ರತವ ವಿಧಾನಮಂ ಸಾಂಗದಿಂ ಕಂಡ ಯಾಚಿ ಮೋಗಿ ಆನೆ ಧನವು ಪ್ರಸಾದಮಂ ದ್ವಿಜ ಪುಂಜಿಸಿ. ಈ ಪೂಜೆದ ವಿಧಾನ ನಿಜ ದೈವ ಆ ಆ ಆ ಪೂಜೆ ಮುಲ್ಪ ಆಪ್ರೇಣಿ ತುಯ್ಯತ್ತ ಅಂದೆತ್ತ ವಿಧಿ ವಿಧಾನ ಐಕ್ ಬೊಡಾಯಿನಂಚಿನ ಭಕ್ತಿಲು ಒವು ಈ ಮಾತ ತೆರಿಯ ಅಪ್ಪ ಮೂಲಾಪನಾತೆ ಗೌಜಿಡು ಗಮ್ಮತ್ತಿಡು ನನೊರ್ಲ ಮಲ್ಪೊಡ ಅಂದತ್ತು ಭಕ್ತಿಡು ಈ ಕ್ರಮಟ್ಟು ಬಲ್ತನ ಅಗ್ಲೆ ಖಂಡಿತ ಯಾನ ಪಂಡಲೆಕ್ಕನೆ ಬದುಕು ಭಾಗ್ಯ ದಿಂಜುಡು ಇಂದ ಎನ್ನ ಕೈಟನಿಕ್ ಈ ಪ್ರಸಾದನು ಕೊರ್ಪೆ. ಸ್ವಾಮಿ, ಕಾಶಿಗೆ ಪೋವರೆ ಏತೋ ತಾದಿಲು ಇತ್ತನಂದಾಂಡಲ ಮಾತ ತಾದಿಲೆಡೆ ಪೊಂಡಲ ಕಾಶಿಗೆ ಸೇರುನಂಚ ಬೇತೆ ಬೇತೆ ರೂಪದ ಬೇತೆ ಬೇತೆ ಪುದರ್ದ ದೇವರೆನ ಆರಾಧನೆ ಮಲ್ತಂಡಲ ಅವು ಕೇಶವೇ ಆದಿತ್ತನ ನಿಕ್ ಸಂದುಣು ಪನ್ಪುನ ತತ್ವನು ಸತ್ಯಗಣಪತಿ ವ್ರತತ ನಿಯಮಲೆನ್ ಎಂಕ್ ಪನ್ಪುನಲ್ಪ ಯಾನು ತೆರಿಯೊಂಡೆ. ಈ ವ್ರತನು ಮಲ್ಪುನ ರೀತಿ ರಿವಾಜುಲೇನು ಪೂರ ಈ ಪಂಡದ ಕೊರಿಯ. ಈ ಪಂಡಿನ ಪಾತಿರದಂಚನೆ ಆ ವ್ರತನು ಯಾನ್ಲಾ ಮಲ್ಪುವೆ ಲೋಕದಕುಲು ಮಾತಿರ್ಲಾ ಮಲ್ಪುಲೆ ಕಾವಡಿ. ಕೃಷ್ಣ ನಿನ್ನನ್ನು ತುಯ್ಯೆ ನಿನ್ನ ಇಲ್ಲಲು ಮೃಷ್ಟಾನ್ನ ಭೋಜನದ ಒಣಸನು ಮಲ್ತೆ ನಿನ್ನ ಇಲ್ಲಲು ಬಾರಿ ಪೊರ್ಲುಡು ಸುಖನಿ ಯಾನ್ ಅನುಭವಿಸಾಯೆ ಯಾನ್ ಪೋದು ವರಪೆ ಪೋಪನ ಅನ್ ಇನಿಯೇ ಬೋಡೋಡನಿಕ್ ಅಂದು ಸ್ವಾಮಿ ಆವಡೆ ಆವು ಎನ್ನ ಬೊಡೆದಿ ಜೋಕುಲು ಅವಳು ತಾದಿ ತೂವೊಂದು ಉಪ್ಪೇರು ಅಕ್ಲೆನ ತೂವೊಡು ಒಂದು ಆಸೆ ಉಂಡು ಯಾನ್ ಪೋಪೆ. ಈ ಸಂಸಾರಿ ಆದುಲ್ಲ ನೀನನ್ನು ಮುಲ್ಪ ಕುಳ್ಳಂದಾಂಡ ನಿನ್ನನ್ನು ತಾತು ಉಪ್ಪನಕ್ಲು ಬೇತೆ ಉಳ್ಳೇರಿ ಅಪಗ ನಿನ್ನನ್ನು ಉಂತವನ ಸರಿಯತ್ತು ಆವು ನಾನೊರ ಸಮಯ ತಿಕ್ಕನ ಗಂಚನಿ ಬತ್ತೊಂದಿಪ್ಪಲ ಅಂದು ನಿನ್ನ ಪಡ್ಬು. ಕೃಷ್ಣನ ಇಲ್ಲಲು ಯಾನು ಒಣಸು ಮಲ್ತನ ಅಂದು ಆಂಡ ಯಾನು ಒಣಸು ಮಲ್ತನ ಅತ್ತು ಆ ತಿಂದು ನಂಚಿತ್ನ ನುಪ್ಪು ಎಂಕ್ ಈ ಮೆಯ್ಕ್ ದೆತ್ತೀಜಿ ದಯಂದ ಬಂಡ ಯಾನು ಒಂಜೊಂಜಿ ಗದರು ನುಪ್ಪುನು ಬಾಯಿಗೆ ದೀನಗಲ ಎಂಕ್ ಎನ್ನ ಜೋಕುಲ್ನ ಚಿತ್ರ ತೋಜೊಂದು ಇತ್ತಂಡು ಬಂಜಿದ ಕರ್ಲು ಬಾಯಿಗೆ ಬರ್ಪುನಂಚಿತ್ನ ಪರಿಸ್ಥಿತಿ ಅಕಲ್ನ ಅಂಚಿತ್ನ ಬಡತನೋಡು ಎನ್ನ ಜೋಕುಲು ಬೊಡೆದಿ ಅವಳು ಕಷ್ಟೋಡು ಪುನಗ ಯಾನು ಸುಕೊಟ್ಟು ಮೂಲು ಉನ್ಪೆನೆ ಅಂದ್ ಎಂಕ್ ಬಾರಿ ದುಃಖ ಅಂಡ ದಾನೆ ಮಲ್ಪುಣು ಯಾನಿತ ಪೋದು ಕೃಷ್ಣಡ ದಾನೆಂಡಲ ಕೇನೋಡು ಒಂದು ಪೋತುನೈ ಕೇನರ ಎಂಕ್ ನಾಲಾಯಿ ಒಯ್ತಂಡ ಬರ್ಪುಂಡ ಆಯ್ಜಿ ಒಟ್ಟಾರೆ ಆಯದಲ ಅನುಗ್ರಹ ಮಲ್ತೇಡ ಮಲ್ತೇಂದು ಆಸೆ ಇತ್ತಂಡು ಕೇನ್ನೇ ಇಜ್ಜಿಡಾಯ ಕೊರ್ಪುಣದ ಅದೇನು ಹಾ ಎನ್ನ ಇಲ್ಲಿ ಇಜ್ಜಿ ಮೂಲು ಎನ್ನ ಇಲ್ಲಿ ಓಡೇಂಡು ಇಂದಯ ಮೋಲು ಇಂದು ದಾದಯ ಇಂದೇ ಎಂಕ್ ನಿನ್ನ ಗುರ್ತಾನೆ ತಿಕ್ಕಜಿಂದ ಮನ್ ಇಂದು ಈ ಸೀರೆ ನಿಕ್ ಏರುಗೋರ್ನಿಯಾ ಇಂದು ಇಂದೇ ಕೋಡೆ ಇರು ಪೋಯ್ಜಾರ ಅಂದು. ಹೋದಾನಗ ದಾನೆ ಎಂಡ್ ಗೊತ್ತುಂಡೆ ಜೋಕುಲು ಜೆತ್ತ ಅಡೆಗೆ ಬಡಾವುಡು ಆ ಜೋಕುಲು ಒಟ್ಟು ಯಾಲ್ನ ಚುರು ಜೆತ್ತೆ ಲಕ್ಕು ತೂಪೇನೆ ಲಕ್ಕನೇ ಪಟ್ಟೆ ಸೀರೆ ತುತ್ತೊಂದುಂಗಿ ಅಂದ. ಇಂದು ಈತ ಮಲ್ಲ ಅರಮಾನೆ ಬೋರ್ತನತ್ತ ಸಂಪ ಇಂದು ಕೃಷ್ಣಾನುಗ್ರಹ. ಇಂದು ಒಲ್ತಿ ಇಂಚ ಮಾತ ಇಂದು ಕೃಷ್ಣಾನುಗ್ರಹ ಯಾನು ಕೊರ್ನಂಚಿತ್ನ ಒಂಜಿ ಪುಂಡಿ ಬಜಿಲ್ನ ತಿಂದುದಾನಗ ದೇವರಿ ಕೃಷ್ಣ ದೇವರಿ ಈತ ಕೊರಿಯರ್ನಂಡ ಕರುಣಾಸಾಗರೆ ಪನ್ಪನ ಪುದರ್ಬಕ ಕೃಷ್ಣ ದೇವರಿಗೆ ಪಕ್ಕಡೆ ಬತ್ತೀಜಿ ಸಮ, ಈ ಸಮ. ಕುಚೇಲನ ಉದ್ಧಾರ ಮಲ್ತನ ಮಾತ್ರತ್ತು ಸತ್ಯಗಣಪತಿ ವ್ರತದ ತತ್ವನು ಕುಚೇಲನ ಮೂಲಕ ಲೋಕಗು ಕೃಷ್ಣ ದೇವೇರು ಕಲ್ಪಾಯರು ಪನ್ಪುನಡೆಗು ಮಂಗಳ ಶ್ರೀ ಮಹಾಕೃಷ್ಣನಿಗೆ ಮಂಗಳಂ ಜಯ ಮಂಗಳೋ ಮಂಗಳ ಶ್ರೀ ಕೃಷ್ಣನಿಗೆ